ಧರ್ಮೇಂದ್ರ ಅಣ್ಣ ನರೇಂದ್ರ. ದೇವರ ದಿನನಿತ್ಯ ಪ್ರಾರ್ಥನೆ ಮಾಡ್ಕೊಂಡು ನಮ್ಮ ಎಡ್ಡೆಗೊರ್ರ ದೇವರೇ ಪಂಡಿತ. ಸತ್ಯ. ತೆರಿನ ಗುಂಜಿ ಪಾತ್ರ ಬಂತೀನಿ. ಎಂಚೆಯ? ಸತ್ಯಮೇವ ಜಯತೆ. ಸತ್ಯ ಸಯ್ಯಂದು ಧರ್ಮ ಒರ್ಪುಡು, ಅಧರ್ಮ ನಾಶಾಪುಡು. ಬಲ್ಲಾರದ ಬಲವಂತ ಬಲ್ಲಾರದ ನಮ್ಮ ಜೋಕು ನಮ್ಮ ನರೇಂದ್ರ ಧರ್ಮೇಂದ್ರ ಪಂಡಿತ. ಸಂದೆ. ಅಪ್ಪಾಜಿ ಬೋಡಲಿಕ್ಕ ವಿದ್ಯೆ ವಿದ್ಯೆ ಗುರುಕುಲ ವಿದ್ಯಾರ್ಥಿ ಮುಗಿತದೆ. ಅರಸು ಪೀಠ ಅಂದೆ. ಅಂತ ಯಾರು ಅಧಿಕಾರ ಎರಡು ನಾನು ಎಲ್ಲ ಸ್ವತಃ ಪ್ರಯತ್ನ ಅತ್ತೆ. ನಿನ್ನ ಪ್ರಯತ್ನ ಉಂಟು. ಉನ್ನತ ಉನ್ನತ ಸ್ಥಾನ ಮುಟ್ಟುವ ಸಾಧ್ಯ ಉಂಟು. ಪ್ರಜೆಕ್ಕೂ ನನ್ನ ಜೋಕಲಕ್ಕೆಲ್ಲ ತೊಂದುಲ್ಲೆ. ಆಂಡ ಇನಿ ನಿನ್ನ ಮೋನೆ ತುಪ್ಪಿನ ದಾದ್ರ ಕನ್ನಡ ದಾಸೆ. ಅಣ್ಣ ಕಾಲ. ಅಣ್ಣ ನೋಡು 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 ನೋಡು. ನೋಡು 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 ಬದಿರ ಬದಿರ ನೆಲದ ಚೆಲುವೆ. ನೋಡು ನೋಡು ಬದಿರ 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 ನೆಲದ ಚೆಲುವೆ. ನಮ್ಮ ನೆಲದ ಚೆಲುವೆ, ನಮ್ಮ ನೆಲದ ಚೆಲುವೆ, ನಮ್ಮ ನೋಡು ನೋಡು ನಾಡು ಮೇಡು ಗಗನಗಳು. ನೋಡು ನೋಡು ಕಾಡು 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 ಮೇಡು ಗಗನಗಳು. ಸುರುಕಾದ ಕಲತಾಗ ಸಣ್ಣ ಸಣ್ಣವನು ಉಳ್ಳೆ. ಕಾರಣ ಉಂಟು. ಊರ್ದಾಗ್ಲೇ ಪ್ರತಿಯೊಂದು ನಮ್ಮ ನೆಚ್ಚ ಬುಗ್ಗಾರು ಬೇರೆ. ಒಂಜಿ ಶರೀರ ರಡ್ಡು ಕಣ್ಣು ಅಂಚಂಡ. ಸರಿ. ಒಂಜಿ ನಾನಿಗೆ ರಡ್ಡು ಮೋಡ ಅಂಚಂಡ. ಅಂಚೆ ಉಳ್ಳೇರು ನರೇಂದ್ರ ಧರ್ಮೇಂದ್ರೆ. ಸರಿ. ಅಖಿಲನ ಪಾತ್ರದ ಕೆನಗ ಮನಸ್ಸು ಬಂತಾರ ಸಂತೋಷ. ತುಲಗೆ ಕಷ್ಟಡು ಮತ್ತಿನಗ್ಲಿಗೆ ದಾನ ಧರ್ಮ ಮತ್ತಿನೇ ಈ. ಹಂಗಿಯಾ? ಆತಾ? ಕಷ್ಟ ಓಳು ಇಚ್ಚಿನ ಪಂಡ ನಮನು ಊರುಡು ಕೈ ನೀಟದು ತೊಚ್ಪವೇರು. ಅವೇ. ನಾಯಕಂದ ಪಂಡ ಅರಸು ಪೀಠೋಡಿ ಕುಂತ. ಅಂಚಾದ ಊರು ದಗಲಿಗೆ ಏರಗಳ ಕಷ್ಟ ಅಜ್ಜಿ. ಅಂಡ ಅಪ್ಪಮ್ಮನ ಆಸೆದಲ್ಲ ಕಲಿ. ವಿದ್ಯೆನ ಕಲ್ತದ ಬತ್ತಿನಕಲ್ಲಮ್ಮ. ಬತ್ತದ ಅವು ಎತ್ತು ವರ್ಷ ಕರಿದ ಬೋಂಡು. ನಮನೆ ಊರುನು ತಿರ್ಗುನು. ನಮನೆ ನೆಟ್ಟಿನೆ ಹೋಗುನು. ತುಯ್ನೇನೆ ತೂಪುನು. ತಿಂದಿನೇನೆ ತಿರ್ಗುನು. ಅಂಡ ಊರದ ಕಷ್ಟ ಸುಖ ನಮಗೆ ತೆರಿದು ಉಂಡು. ಅಂಡ ನಮನೆ ಊರು ಸಂತೋಷ ಇರ್ತದ ಯಾವ್ದ? ಯಾವ ಜತ್ತ? ಕುಡಂಜಿ ಊರಿಗೆ ಹೋಗುಡು. ಅಂತ ಕಷ್ಟ ಸುಖ ಎಂಜಿನಂದು ನಮಕ್ ತೆರಿಯೋಡು. ಆನಿಂದ ಈಯ ಪಾತ್ರ ಬಂತ. ನಮಕ್ ಬೋಡದ ಎಪ್ಪುಗಳ ಬದ್ಕರ ಬಲ್ಲಿ. ಕುಡೋರಿಯಾಗ ಬೋಡದು. ನಮ್ಮನ ಜೀವನ ದಾನ ಮಲ್ಕೋಡಿಗೆ. ಪರೋಪಕಾರಿ. ಐಕ ಬೋಡದು ನನ್ನ ಬೇತಿನಿ ತಿರ್ಗಾಟ ಮಲ್ಪುಗಲಮ್ಮ. ಈ ಈ ಕೊಡಿಗೆ ಹೋಗಿ ಆರೋಗ್ಯ ಹೋಗ. ಹೌದಾ ಐಕೆ ಅಂಚ? ಅವ ಅಂಚ ಬುದ್ಧಿ. ಫೋನ್ ಆದ ಒಟ್ಟಿಗೆ ಬತ್ತು ನಾಗಲ ಒಟ್ಟಿಗೆ. ಬೇತೆ ಬೇತೆ ಆದಿ ತಿಂಗಳು ತಿರುಗಾಟ ಬರ್ತೀವಿ. 12 ತಿಂಗಳು ಕೊಡುತ್ತ ಐದು. ಅವು ಆರು ಚಾರ್ಜ್ ತಿಂಗಳ ತಿರುಗಾಟ. ನಾಯಿ ಬಣ್ಣ ಬೇತೆ ಬೇತೆ. ಏಪುರ ಅಣ್ಣನ ಬೆಲಿ ಏಪುರಾಯಿ. ಅಂದು. ಗೋಳಿದ್ರೆ ಕಪ್ಪದ ಲೆಕ್ಕ ಬಲ್ಲಿ. ತಾಯಿಗೆಯ. ಅಪ್ಪಗಂಡ ಹೊಸ ಬದಲಾವಣೆ ಕೊಡು, ಹೊಸತನು ತೋಡು. ಹಾಲು ಒತ್ತಿದ ಕುಡುಪ ಸತಂದ ಆಡ್ದು ಬತ್ತುಡು. ಅಪಗಾಡ ಇಕ್ಕೊಂಜಿ ಅನುಭವ ಅಪ್ಪುಡು, ಇಂಕೊಂಜಿ ಅನುಭವ ಅಪ್ಪುಡು. ಈ ಆಜಿ ತಿಂಗಳಿಗೆ ತಿರ್ಗಾಡ ಮಲ್ಪು, ಯಾರೊಂಜಿ ಆಜಿ ತಿಂಗಳು ತಿರ್ಗಾಡ ಮಲ್ಪೆ. 180 ದಿನ, 180 180 ತಾಂಡು. 308. ಮುನ್ನೂತ ಅಜ್ಪಾಡ. ಅಜ್ಪಾಡ ಅತ್ತ. ಐಕ್ ಬೋಡಾದು. ಈ ಪೂ ತಿರುಗಾಟದ ಅನುಭವ ಬತ್ತೆ ನಡಪಲ್ಲ. ಯಾರು ತಿರುಗಾಟ ಬಂತು ಗೊತ್ತುಂಟು. ಐಕ್ ತುಂಬೆ ತಿರುಗಾಟ ತುಂಬೆ ಬಂತು ಗೊತ್ತುಂಟು ಅತ್ತ. ಇತ್ತಿರ್ದು ತಿರುಗಾಟ ಬಂತೆ ಬೈದೆ. ಅಂದೆ ಸಂತೋಷ ಅಂದ್ರೆ ನಿನ್ನ ಮಾತಾಡಕ್ಕೆ ಏನಾಗ ತಾಯಿಗೆ ಮೆಗ್ಗೆ ಏಪಲ್ಲ ಎನ್ನ ಬಿನೋಡಿ ತಿರ್ಕರ ಬಲ್ಲಿ. ಊರ್ದ ಕಷ್ಟನು ತೆರಿಯೊಂದು ಪೋಡು ಮೆಗ್ಗೆ ಬರ್ಪುನೆ ನಿನ್ನ ಆಶೆ. ಪರ ಊರು ಪರಮ ಕಷ್ಟ. ಅದು ಈ ಹೆಚ್ಚಿನ ಅನುಭವನೇ ನನ್ನ ಮತ್ತೆ ಅಪ್ಪ ನೀನು ಸ್ವಲ್ಪ ಬೇಗ ತಿರ್ಗ. ಗೊತ್ತಾದು. ಕೊರಗುದ ಮುಡಿಗಿಡಿಗೆ ಸಂಭ್ರಮ ತರುಣಿ ಪೂರ್ಣಿಮಾಯ ಬರುತ್ತಿರಲು, ತರುಣಿ ಸ್ವಾಮಿ ದೇವರು ಹಿರಿಯ ಮಲ್ಪನೆ ಈ ಭೂಮಿಪಿನ ಮಟ್ಟಿಲ್ಡು ಪುಣ್ಯ ಜನ್ಮನ ಪಡೆದು ಶ್ರೇಷ್ಠವೆಂದು ಮನೆದರಡು ಜೀವನ ಮಲ್ಪುಡಿಂದ ಅಂಡ ಯೋಗಲ ಬೋಡಿಗೆ ಭಾಗ್ಯಲ ಬೋಡಿಗೆ ಆ ವಿಚಾರಣೆ ಅಂಡ ಯೋಗ್ಯವಂತಿದ್ಲೆ ಯಾನು ಭಾಗ್ಯವಂತಿದ್ಲೆ ಯಾನು ಪುತ್ತೊರುಡು ಬಣ್ಣೂರು ಗುತ್ತು ಅಲ್ಪನ ಅರಸಲು ಪುರಂದರ ಹೆಗ್ಡೇರು ಆನ ಮೋಲ್ಕಿದ ಮಗಲಿ ಯಾನು ಪೂರ್ಣಿಮೆ ಬಂತು ಪುದರದಿಯೇರು ಇದ ಮುಟ್ಟ ಒವ್ವಿರಕ್ಕೆ ಕುಂದು ಕೊರತೆ ಬೆಳೆದಿದ್ದಾರೆ ಎನ್ನ ಅಪ್ಪಾಜಿ ಎತ್ತು ವಿದ್ಯಾಭ್ಯಾಸ ಕಲ್ಪುಂಡು ಉದ್ದೇಶ ಇದು ಐಗಳು ಮಡಕ್ಕೆ ಕಡಪಡಿದು ಕೊರಿಯೇರು ಗುರುಕುಲ ಬೋರ್ಡಿನ ವಿದ್ಯಾಭ್ಯಾಸ ಕಲ್ತದು ಈ ರೀತಿಯ ಅರಮನೆ ಸೇರಿನ ಪೊಟ್ಟು ದಾದರ ಗೊತ್ತಿಜ್ಜಿ ಮನಸ್ಸಿಗೆ ಬೇಜಾರು ಬೇಜಾರು ಕಳೆಬಿಡ ಯಾರೋ ಒಂದು ತೀರ್ಮಾನ ಬೈದೆ ನಮ್ಮ ಅರಮನೆ ಕೈ ಚಿನ್ನ ಕೊರಗಿತ್ತಿನ ಕೊಡಬಿಟ್ಟು ಪೋದು ಬರಡು ಪಂದೆ ಈ ಪಾತ್ರನು ಎನ್ನ ಅಪ್ಪಾಜಿ ಪನ್ನಗ ಬಾಲೆ ಈ ಒತ್ತಿಪ್ಪು ಸರಿಯತ್ತೆ ಚಾಕುತಿಗ ವೇತ ಜನ ಉಳ್ಳೇರು ಅಲ್ಲಿ ಜೊತೆಯಾದ ಪೋಡು ಪಂಡೇರು ಆತ ಮಾತ ತಂದೆ ಪುರ್ತಕಂತ ದೊಂಬು ನಮ್ಮ ಅರಮನೆ ಸೇರೋಡಿಗೆ ಆಯ್ತು ಬೋಡಾದ ಈ ರೀತಿ ಅಪ್ಪಾಜಿನ ಆಶೀರ್ವಾದ ಪಡೆದು ಸಕಲ ಜೊತೆ ಒಟ್ಟಿಗೆ ಉಳ್ಳೇರು ತಡ ಮಲ್ಪಲು ಸರಿಯತ್ತೆ ಕೊರಗಜ್ಜನ ಗುಡಿಮುಟ್ಟ ಪೋದೂರು ಪ್ರಯಾಣ. ಅಣ್ಣು ಗಣ್ಣು ಅಯ್ಯೋ ದಾದಂದು ಕಣ್ಕೊಂಡು ಕಣ್ಲೆ ಕಿರಾಯ ಅಂತ ಹಚ್ಚಾನೆ ಅತ್ತೆ. ಅಂದ ಅಣ್ಣ ಎಂಕ ಹತ್ತುದಾಲ ಕಿರಾಯ ಹಾಕಿಚ್ಚಿ ಒಂತೆ ಒಂತೆ ಅಂತೆ ಹಾತಿನ ಹಾತಿ ಅಂದ ಅಪ್ಪ ದೇವರ ಈತು ವರ್ಷ ಅನ್ನಲ್ಲ, ಆರೋಗ್ಯ ಒಂಜಿ ತೊಂದರೆ ಇಜ್ಜಿ. ದೇವರ ಆರೋಗ್ಯ ಒಂಜಿ ಎದ್ದೆ ಗೊತ್ತಿರ್ತುಲೆ, ಆರೋಗ್ಯದ ವಿಷಯ ತೊಂದರೆ ಇಜ್ಜಿ. ಅಂಡ ಒಂಜಿ ಒಂಜಿ ಒಂಜೇ ಒಂಜಿ ಸಮಸ್ಯೆ ಉಂಟು. ಈ ಕೈಕಾರದ ನರ ಉಂಡತ್ತೆ, ಅವು ಒಂಜಿ ಮಾತ್ರ ಹೋಯ್ತಾರ. ಏಪಲ ಇತ್ತು ದಿನೊಟ್ಟು ಇಡೀ ದಿನ ಹೋಯ್ತಲ್ಲಿ ಇಟ್ಕೊಂಡಾತಿ. ಆರೋಗ್ಯದ ವಿಷಯ ದೇವರ ಬಕ್ಕದಾಲ ಸಮಸ್ಯೆ ಇದ್ದಿದ್ದಲ್ಲಿ ಅಂದ ಅಡೆಗೆ ಮುಗಿಂದ ಬಕ್ಕೊಂಜಿ ಇಲ್ಲ ಸಮಸ್ಯೆ ಉಂಟು. ಏಪಲಜ್ಜಿ ಇದು ದಮ್ಮುಲ ಕೆಮ್ಮುಲ ರಡ್ಡುಲ ಒಟ್ಟೊಟ್ಟಿಗೆ ಒಂಜಿನಿ ದಮ್ಮುಲ ಕೆಮ್ಮುಲ ಉಂಡತಿ. ಮೆಕ್ಕೆ ಫಲ ಇತ್ತಿಲ್ಲಕ್ಕ, ಫಲ ಕೊಡ್ದು ಮೆಕ್ಕೆ ಹೆಚ್ಚಿ, ಮೆಕ್ಕೆ ಕೊಡ್ದು ಫಲ ಐತಿ. ಮಂಚ ಒಂದು ದಮ್ಮಿಗೆ ಎರಡು ಕೆಮ್ಮು ಪೂಚಿ ಒಂಚರ ಹೊರ ದಮ್ಮು ಇತ್ತು, ನಾಲ್ಕು ಸಲ ಕೆಮ್ಮು ಅಂತ ಅಂಚ ಹಾಕೋತಾರೆ. ಅವಲ ಕೆಮ್ಮು ದಮ್ಮು ಏಪಲ ಇಚ್ಚಿ ವಾರಡು ಒಂಜಿ ಏಳು ದಿನ ಮಾತ್ರ. ಸೂರ್ಯನಾರಾಯಣ ಆರೋಗ್ಯ ಕೊಡ್ತೇನೆ, ಆ ಆಟೆಗೂ ತೊಂದರೆ ಬಕ ಎಲ್ಲ ಸಮಸ್ಯೆ ಉಂಟು. ಎಂಕಿ ದೂರದ ಮತ ಉಂಟು, ಸರಿ ಕಟ್ಟು ತೋಜುನೆ ಕಾಯ್ತಲ್ದ ಅಲಕ್ಕ ಇಂದುಲ ಏಪಲ ತಿಂಗಳೊಂಜಿ 30 ದಿನ ಮಾತ್ರ. ಸೂರ್ಯನಾರಾಯಣ ಐಟು ಎಟ್ಟೆ ಕಣ್ಣು ಮಾತಾಡ್ತೆ ಕೊಡ್ತಿದ್ದೆ ಒಂದು ಸುಖ ಇಜ್ಜಿ ಆತು ಮಾತ್ರನಾ. ಅಯ್ಯೋ ದೇವರೇ, ಬಂದು ಸುಖ ಇಜ್ಜೆ ಕುಳ್ಳುಂಡಲ್ಲ ಕೆರ ಪುಜಿ ಲಾಕೊಂಡ ಪುಲ್ಲೆ ಲಾಪಿ ಬೆರ್ಕೋಲು ಉಂಡತ್ತೆ ಬೆರ್ಕೋಲು ಅಲಕ್ಕ ಇಂಚಾದ ಸರ್ತ ಉಂತಾರೆ. ಆ ಮನಸ್ಸುಂಡು ಸರ್ತ ಉಂಟುನೇ ಜೀವ ಒಂದು ಇಂಚ ಬಗ್ಗೊಂದು ಇಪ್ಪುನೆ ಬೇರೆ ಅವಲ ಏಪಲ ಇಜ್ಜಿ ವರ್ಷೊಡನೆ ಮುನ್ನೂತ ಸ್ವತಂಜಿನ ಸೂರ್ಯನಾರಾಯಣ ಹೂವಂಜೆಡ್ಡೆ. ಅಯ್ಯೋ ಭಾಗವತರೇ, ದಾದ ಪನ್ಕೊಂಡು ಪನ್ಲೆ ಊರು ಬುಡು ಬುಡು ಪನ್ಕೊಂಡು ಕಾಡು ಬಲ ಬಲ ಪನ್ಕೊಂಡು ಓ ಇರ್ಲ ಏನ್ ಪೋಯರೆಗೆ ಕಾಪುನತಿ ಏನ್ ಪೋಡುಂದುಲ್ಲಿ ಒರಿಯೇ ಪೋಯರೆ ಬೇಜಾರ ಬರ್ತಾರೆ ಮರವತ್ತೋಡು ಒಪ್ಪೋ. ಇಲ್ಲಿ ಜವಾನರಿಗೆ ದಾನೆ ಪರಂಪರೆ ತೂಂಡ ಒಟ್ಟಿಗೆ ಪೇಪ ಪರಕೆ ಇಲ್ಲ ಸಾಧಾರಣ ಪರಂಪರೆ ಅವ್ನು ಬೈತಾರೆ. ಅದೇ ಗಡ್ಡ ಪೂರ 15 ದಿನ ಬಲ್ದು ಬಲ್ದು ಆಯ್ರ ಸುರಾತ್ ಎಲ್ಲಂಜಿ 14 ತೂಕ ಏತ್ ಬಲ್ದು ಅಪ್ಪ ಗೊತ್ತಾಗ ಏನು ಖರಾಬಿ ಏನು ಜವಾನಿ. ಅವು 15 ದಿನ ಮುಟ್ಟ ಮಾತ್ರ ಬಣ್ಣ ಒಲಿಯುವೆ ಪೂಜಿ. ಸುಮಾರು ಜನ ಮತ್ತೆ ಪೂಜೆ ಜವಾನಿ ಅಂತ ತಿಳ್ಕೊಂಡಿಲ್ಲ ಯಾರು ಪೂಜಿ ಜಂಚದು ಬಲ್ದು ಬಲ್ದು. ಇಂತ ಕೆಲವರು ಮಾಲೆ ಬಾಡ್ನಾಗ ಪೂಜ್ತೀನಿ ಇರವನ್ನಾಗ ಇಲ್ಲದಕ್ಲಾಗೆ ಅನುಮಾನ ಎಲ್ಲ ಕನ್ನಡ ಅಡೆ ಮುಟ್ಟ ಅಷ್ಟೇ. ಪೂರ ಜವನತ್ತಿಗೆ ಮಾಡಲು ನಿಜವಾದ ಬನ್ನೋಡಿ ದೇವರು ತೆಲಿಪುನಿ ಯಾವಾಗ ಈ ಗಡ್ಡ ಮತ್ತ ಬೊಲ್ದಾನಗ ಕೆಲವರು ಬಣ್ಣ ಪೂಜೆ ಇರುತ್ತ. ಬಣ್ಣ ಪೂಜಿನತ್ತು ದೇವರ ಅಲ್ಪ ಸೂಕ್ಷ್ಮವಾದ ಬನಪುಣೆ. ನಮಗ ನಿನ್ನ ಲೆತಂಬಾಯರೆ ಅಂತ ತಯಾರತ್ತೆ, ನಿನ್ನ ಆಯುಷ್ಯ ಮುಗಿಯೊಂದು ಬೈದಿನೊಂದು ಅಲ್ಪ ತೋಜಿಪವ ಉಂದು ಗೊತ್ತಿಗೆ ನಮ್ಕುಲ್ ಪೂಜೆ ಮಕ್ಕಳು ಹೆಂಗ್ ಗೊತ್ತಿಲ್ಲ. ಇಟ್ಲ ಇಲ್ಲೇ ಫ್ರೈಡ್ ಅಂತ ಬೊಲ್ದಾಗ್ತಾನೆ ಅಂತ ಭಾಗವತರೇ ದಾದಾ ಪುನಃ ಪಂಡ್ಲೆ ಆಯರೆ ಪಂಡಿತೆ ಯಾನು ಮಾಮಲ್ಲ ಪಂಡಿತೆ ಮುಂಡಪ್ಪೆ ಎಂದ ಬುದರು ಅಂದು ಊರಿಡೀಕ ಮರ್ದು ಕೊರ್ಪೆ ಎಂಕ್ ಮರ್ದು ದೆತ್ತೊಂದ್ರೆ ಫುರ್ಸೊತ್ತ ಅಂಚ ಕಾಡುಗು ಮತ್ತ ಬಿದಾಡ್ದನ ಬಾ ಒಂದು ಬಿಯರ್ ಖಾನಾರೆ ಒಂದು ಬಿದಾಡ್ ಬಿ ಇಂದು ಕಾಡ್ದ ಬಿಯರ್ ಬೇರ್ ಅವೇ ಕಾಡ್ದ ಬೇರ್ ಖಾನಾರೆ ಬಿದಾಡ್ ಅವು ಎಲ್ಲ ಕೂಲಿ ಎದುರು ಅಷ್ಟೇ ವಾರ ವಾರ ಉರ್ಚಾರೆ ಬರ್ಪುನೆ. ಅವೆ ಅವೇ ಅವೇ ಶಾಲಿ ಬರ್ಪುಜಿ ವಾರ ಅಂಚ ಬಾಬತ್ತಾರೆ ಬೇರೆ ಬತ್ತಾರೊಂದು ಬಿದಾಡ್ದೆ ಪ್ರಾಯಾಂಡ್ ಸಂಸಾರ ಜೀವನ ಅಂದ್ ಬಂದ್ಬೋನು ನೀವು ಓಡತ್ತಿ ಮದುವೆ ಆಯ್ ಮದುವೆ ಅಂದ್ ಬಂದ್ಪುನ ಒಂಜಿ ಸಾವು ಎಂಕ್ಲ ಬಾಕಿದಕ್ಲೆಗ್ ಮದುವೆ ಅಂದ್ ಬಂದ ಸಂಸಾರ ಎಂಕ್ ಸಾವು ಒಂದು ಬಂದರೆ ಕಾರಣ ಉಂಟು. ತುಲೆ ಮದುವೆ ಆಯ್ತೆ ಬಾಬತ್ತಾರೆ ಬಾರಿ ತೈರ್ದೆ ಮದುವೆ ಆಯ್ನೆ ಅಂದ್ ಮದುವೆ ಆನಾಗನೇ ಎಂಕ್ 4 ವರ್ಷ ಅಂದ ಐದು ಪಕ್ಕ ಒಂಜಿ ಮದುವೆ ಆಯ ಬಂಗು ಮದುವೆ ಆಯನೆ ಮದುವೆ ಆಯ್ನ ಒಂಜಿ ವರ್ಷಡು ಒಂಜಿ ಬಾಳೆನೆಂಕ ಕೊರಿಯಲ್ ಆಲ್ ಸೈತೆ. ಅವು ಅಲೆಗೆ ಏಪ ತುಂಬ್ಲ ಈ ತಾರಾಯಿ ತಿನ್ಪುನ ಚಟ. ತಾರಾಯಿ ತಿಂದಲು ತಾರಾಯಿ ತಿಂದಲು ತಿಂದಲು ತೆಪ್ಪುನ್ಲ ತಿನ್ನರ ಶುರು ಮಾಡ್ತಾರೆ. ತೆಪ್ಪುನ್ಲ ತಿಂದಲು ಒಂಜಿ ದಿನ ತಿಪ್ಪಿನ್ಲ ತಿನ್ನರ ಶುರು ಮಾಡ್ತಾರೆ. ತಿಪ್ಪಿ ಅಲ್ಲೇ ಓ ಏಳು ಏಳು ಯಾನ್ ತಾರಾಯ್ಡು ವಿಷ ಪಾಡ್ರೆ ಎನ್ನ ಬುಡೆದನ್ನು ಎಲ್ತೆಗಿಂಜ ಅತ್ತು ಆಲು ಏಪ ತಿಪ್ಪಿ ತಿಂದಲ ಆನಿ ಸೈತೆ ಪಾಯ. ಇಲ್ಲ ಕೆಲವರು ತಿಪ್ಪಿಗಿಲ್ಲ ಕರಾಯ ಉಂಟು. ಇಲ್ಲಿ ಅಲ್ಪ ಅಲ್ಪ ಶುರು ಮಾಡದೆ ಗಾಡಿ ಮತ್ತೊಂದು ತಿಪ್ಪಿ ಉಂಡ ತಿಪ್ಪಿ ಇಲ್ಲ ಇಲ್ಲ ಬರೆಯಲು ಶುರು ಮಾಡದೆ ಯಾಕೆ ಎನ್ನ ತಿಪ್ಪಿ ಊರಪ್ಪ ಬುಡಿಯಲ್ಲಿ ತಿಂಡೆ ಸೈತ ಆವಾಗ ಇತ್ತಿನ ಕೆಲವು ಕರಾಯ ಅಂಚ ಹಾಲು ಅಂಚ ಹೋಯಲ ಪಿರ ಬಾಲೆ ಎಲ್ಲಿ ಅತ್ತೆ ಬಾಲೆಗೆ ಸಲಾದ ಬಕ್ಕೊಂಜಿ ಮದ್ಮೆ ಆಯ ಬಕ್ಕ ಕುಡೊಂಜಿ ಬಾಲೆ ಮಲ್ಲ ಪಡತ್ತೆ ಅಂಚ ಬಾಲೆಗೆ ಸಲಾದ ಮದ್ಮೆ ಆಯ ಬಾಗ ಆ ರಡ್ನೆ ಬುಡೆದಿನ ಅವಸ್ಥೆ ಅಲ್ಲಿಗೆ ಏಪತ್ತೊಂಡ್ಲ ಈ ಗುವೆಲ್ ನೀರು ಒಯ್ಪುನ ಚಾಟ. ಅಲ್ಲ ಊರುಡು ಗುವೆಲ್ ಇಚ್ಚಿ ಮೂಲು ಗುವೆಲ್ ತುಯ್ಯಲ್ಲ ದಿನೊಲ್ಲ ನೀರು ಒಯ್ತು ನೀರು ಒಯ್ತು ಒಯ್ತು ಒಯ್ತದು ಒಂಜಿ ದಿನ ಗುವೆಲ್ಗೆ ಮುತ್ತು ಸೈತೇ. ಏರ್ ಯಾ ಯಾನು ಅಲ್ಪಾಡ್ದು ನೋಕು ಆಲೆ ಯಾನಿಂಚ ಬಿರಾಡಬಹುದು ಮುಟ್ಟಿನಾತೆ ಆಲೆ ಗುಳುಂಕಬೋದು ಸೈತೆ ಅಪವಾದ ಎನ್ನ ಮಿತ್ತಾತೆ. ಹೌದು ಅಲ ರಾಪುಜಿ ಬನ್ಕ ಅಂಚ ರಡ್ಡು ಗುಡೆದಿ ಸೈತ ಉಂಬಲ್ಲ ಒಂಜಿ ಜೋಕುಲು ಕೊರ್ದೆ ಸೈತ ಅಡೆಗೆ ರಡ್ಡು ಜೋಕುಲ ಬಕ್ಕಲ ಎನ್ನ ಒಂದು ಪಂಡಿತೆ ವೃತ್ತಿ ಮಲ್ತೊಂದೇ ಒಳ್ಳೆ ಆತ ನಾಗ ಊರ್ದಕ್ಲು ಪೂರ ಚಾರೆ ಮಲ್ತಾರೆ ಶುರು ಮಲ್ತೆ నువ్వు పండిತೇರೆ ಈರು ಎಂಕ್ಲೆಗ್ ಬೋಡಾದಾನ್ಲ ಒಂಜಿ ಮದಿಮೆ ಆವಡು ಊರ್ದಕ್ಲೆಗ್ ಪಂಡ ಎನ್ನ ಜೋಕುಲು ಅಪಾರ್ಥ ಎಣ್ಣೆ ಒಳ್ಕಿ ಮಾರೆ ಎನ್ನ ಜೋಕುಲು ಎಲ್ಲೆ ಎಲ್ಲೆ ಯಾನ್ ಅಕ್ಕಲ ಬರಿತಿಲ್ಲದಕ್ಲೆಡ ಪೂರ ಬುಡ್ದು ಬುಡ್ದು ಅಕ್ಲು ಬಂಡಿ ಈರ್ನ ಉಪದ್ರ ಇರೋ ಜೋಕುಲ ಉಪದ್ರ ತಡೆಯಲು ಸಾಧ್ಯ ಇಜ್ಜಿ ಅಂಚ ಅದು ಎಂಕ್ಲೆಗ್ ಸಲ ಆದಾಗ್ಲಿ ಒಂಜಿ ಮದಿಮೆ ಆಲೆ ಅಂದ್ ಬಂಡೆ ಬಕ ಮೂಜಿನೆದ ಒಂಜಿ ಮದಿಮೆ ಆಯ ಬಕ ಮೂಜಿನೆದ ಒಂಜಿ ಮದಿಮೆ ಆಯ ಆಲ್ಲ ಒಂಜಿ ಅವಸ್ಥೆ ಅಲ್ಲಿಗೆ ಬರಿತಿಲ್ಲದ ಕಜಿಪು ತಿನ್ಪುನ ಚಾಟ ಅವು ಕೆಲವು ಕೊಂಜನಕುಲು ಉಲ್ಲ ಅಕ್ಕಲು ಇಲ್ಲಡಿ ಏತ್ತಿಲಾಯಕದ ಕಜಿಪು ಅಕ್ಕಲು ಮಲ್ಪಡು ಕಂಡನೆ ಮಲ್ಪಡು ಆ ಬರಿತಿಲ್ಲದೆ ಚೂರು ನಕ್ಕಿಜಿನ ಸಮಾಧಾನ ಚಂಬಲ್ಲ ಅಂಚನೆ ಬರಿತಿಲ್ಲದ ಈ ಪೋಪುನು ಕಜಿಪು ಕಾಣತ್ತು ತಿನ್ಪು ಬರಿತಿಲ್ಲದ ಭಟ್ರು ಬಾರಿಲಾಯಿ ಕಜ್ಜಿ ಮಲ್ಕೊಂಡು ಆ ಭಟ್ರು ಭಯಂಕರ ಅಡಿಗೆ ಅಡಿಗೆ ಮಲ್ಪು ಬಲೆ ಎನ್ನ ಬುಡೆದಿಗೆ ದಿನ ಮೂಲ ಕಜ್ಜಿಪು ಕೊರಂತ ಕಜಿಪು ತಿಂದು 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 ಒಂಜಿ ದಿನ ಕಜಿಪು ಪರಂಗಿನೇ ಎಂಕ್ ಗೊತ್ತಾಯ್ತು ಅಂದಾಜಾಜಿರಿ ಬಾಲ ಭಟ್ರನೊಟ್ಟಿಗೆ ಪದರಾಡತಿ ರಡ್ಡು ಜೋಕ್ಲಿನ್ ಕೊರ್ದೆ ಗೊತ್ತ ಅಡೆ ನಾಲ್ ಜೋಕ್ಲ ಈ ಬುಡೆದಿ ಫಾಯ ಅಡೆಗ ಅಂಡೆ ನಾಲ್ ಜೋಕುಲುಲ್ಲ. ನಿನ್ನ ಎಂಚ ಮಲ್ಲೆ ಅಲ್ಪನೆ ಮಂಚ ನಾಲ್ನೇದ ಒಂಜಿ ಮಾದಿಮೆ ಆಯೇ ಬಕ್ಕ. ಓ ಕೆಲವರು ಇದ್ದಪ್ಪ ಹೋಕಲ್ಲ ಅಲ್ಲಿ ಕೆಲವರು ಬಾಯಂಗ ಅವನು ಜವನಿರು. ಓ ಪಂಡ ಇತ್ತದ ಜವನರಿಗೆ ಒಂಜಿ ಕೊಂಡು ತಿಕ್ಕು ಜ ಪರಬಾಗ ನಾಲ್ನಾಲ ಜವನರಿಗೆ ಇಚ್ಚಿ ತೂಯಿನ ಗೊತ್ತು ತಿಕ್ಕು ನೀ ಅದು ಪರಬೆರಿಗೆ ಏತುಕೊಂಡುಲ್ಲ ತಿಕ್ಕು ದೇವರ ದಯೆ ಕಾಸುಂಡತ್ತೆ ನಮ್ಮ ಅಂಚ ನಾಲ್ನೇದ ಒಂಜಿ ಮದುವೆ ಆಯೆ ಉತ್ತರ ಕನ್ನಡ ಒದ್ದು ಕಾಣತ್ತು ಮದುವೆ. ಆಲ್ರಲ್ಲಿ ಅವಸ್ಥೆ ತೂಕಾರ ಆಲೇನ ಏಪ ತುಂಡಲ ಈ ಒಂಜಿ ದಿನ ಯಕ್ಷಗಾನಗುಲ್ಲೆ ತಂದು ಪೋಯ್ ಯಕ್ಷಗಾನದ ಪಂಡ ಬಾರಿ ಇಷ್ಟ ಆಲೆ. ಅಂಚ ಎದೂರು ಬತ್ತುಕುಲ್ಲ ನಾವು ಯಕ್ಷಗಾನತಿಗೆ ಅಲೆಗು ಯಕ್ಷಗಾನದ ಓಲಾ ಇಷ್ಟ ಆಪುಜಿ, ಭಾಗವತಿಗೆ ಪಂಡ ಬಾರಿ ಇಷ್ಟ ಆಲೆ. ಪದಕ್ಕೇನನ್ನು ಕಂಡ ಆತ ಇಷ್ಟ. ಇದು ಪದಕ್ಕೇನೊಂದಿತ್ತಲು ಪದಕ್ಕೇನೊಂದಿತ್ತಲು ಒಂಜಿ ದಿನ ದೇವಿ ಮಾತ್ಮೇದ ಆಟಗು ಸೂರ್ಯನಾರಾಯಣ ದೇವಸ್ಥಾನದ ಪೋಯಿನ ಬರ್ತೇನೆ ಇಜ್ಜಲ್ಲ ಏನು ಪೋಯೆ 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 ನಾಟ್ಯ ಬಲಿಜ್ಜಲ್ಲ ಬಕ್ಕ ಬಕ್ಕ ಬಾಲು ಭಾಗವತಿಗೆ ಕೇಂದು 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 ಏರ್ನೊಟ್ಟಿಗೂ ಭದ್ರಾಡು ತೂತಿನಾಗಲೂ ಆಟೋಡು ಅಂಚಲಾಗಲು ಏರ್ ಆಶಾದಾರ ಒಟ್ಟಿಗೂ ಆಶಾದಾರ ಒಟ್ಟಿಗೂ ಬಾಲ್ಪೇರೆ ಪುರುಷೊತ್ತು ಮಾಡೆ ಆಶಾದಾಯಗ ಒಂಜಾಯ ನೆಡ್ಬೇಕು ಬಕ್ಕೊಂಜಿ ಜೇತೊಂಡು ಬರ ಸಂಜೆ ಆಯ್ತು ಪುರುಷೊತ್ತೆ ಇಡೀ ದಿನ ಬೆನ್ಪವೆ ಭಾಗವತರಿಗೆ ಅಂಚ ಒಂಜಿ ಕಾಲ ಬಿದ್ದಿ ಮೇಳದ ಆಟವು ನಾಲ್ ನಾಲ್ ಭಾಗವತರುಲ್ಲ ತುಲೆ ರಡ್ಡು ಭಾಗವತರು ಪುರುಷೊತ್ತುಡುಲ್ಲೇರಿತ್ತೆ ಇತ್ತೆ ಇಡೀ ಮೂಸೊಂದಿ ಪೋಲ ಈ ಭಾಗವತೆಲ್ಲ ಪುರುಷೊತ್ತಿತ್ತೇರಲ್ಲ ಹಾಕೊಂಡು ಬಾಗಿತೀನಿ ಪಂಚ ಧರ್ಮ ಒಂಜಿ ಗುಡಿ ಪೋ ಒಟ್ಟು ನಾಲ್ಕು ಗುಡಿ ಪೋ ಸೈತೇ ಕೊಡು ಯಾರು ಮದುವೆ ಅಪ್ಪನ ಮರಿ ಏರಿಯಾಗೆ ದೇಲಿಗೆ ಕೊರ್ಪುನ ಸೈತೆ ಓಡು ಬಂದು ಆನಿದ ಬೊಕ್ಕ ಮದುವೆ ಓಡಿಸಿ ಬಂದು ನಾಲ್ಕು ಜೋಕ್ಲೆನ್ ತಾಂಕೊಂಡು ಪೊರ್ಲುಡು ಉಲ್ಲೆ ಇತ್ತ ಇನಿ ಒಂತೆ ಕಾಡುಗು ಬೂರು ಕನ್ನಡ ಬಂದು ಬಿದಾರ್ದೆ ಬಾಕೋತಾರೆ ಓದು ಬರ್ಪೆ ದಾದಾಕೊಂಡು ತೂಕ ಅದ ಒಂಜಿ ನಮ್ಮ ಉಲಾಯ್ಡೆ ಇಪ್ಪಡಿ ಏಡಲ ಪಂಡ್ರೆ ಓಡಿಸಿ ನಾನು ಎಂಕುಂಡತಿ ಇತ್ತೆಲ್ಲ ಲತ್ತು ಪ್ರಾಯದ ಕೊಣ್ಣಂ ತೂನಗ ಹೊರ ತೂಕ ತೂಕ ತೂಕಂದೆ ಪನೊರ್ಚಿ ಮಾರು ಒಪ್ಪಡ ಬಟ್ಟೆ ಒಪ್ಪಡ ಪರುವಾರ್ ಈ ಜನಕ್ಲ ನಂಜಿ ಈ ಜನಲ್ಲ ಏರ್ಲ ತೂಪು ಚೇರು ಆ ಬಾಂಬೆ ತೂಕ ಹೇಳಲ್ಲ. ಇದು ಒಲ್ತ ಲಡ್ಡು. ಅಜ್ಜರೇ. ಲಡ್ಡು ಬಂದು ಬಾಯಿಗೆ ಬಿತ್ತ. ಸಾಲ ಆಸ್ಪತ್ರೆ ಇಜ್ಜಿ ಹಾಪುನ ಬುಕ ಯಾನ್ ಸುರುಕೇಂದಿನಿ ತಾನಿಂದು ಮಲ್ಲ ಗಾಡಿಯೇ ತಾಗಿನೆ ಬಿತ್ತದು ನಾಗ ಗಾಡಿ ಹತ್ತು ದಾನ ಆಚಿತದೆ ಅಜ್ಜರೇ. ಹಾಪುನತ್ತು. ಲಕ್ಕವಡಿ ಎಲ್ಲ ತಕ್ಕನೆ ಅಜ್ಜರೇ ದೇವರೇ ಏತು ದುನ್ನುಲ್ಲರಿ ಇದು. ಓ ನಡುಕು ಬಾಡದು ಓ ಲಕ್ಕ. ಮೆಲ್ಲ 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 ಅಜ್ಜರೇ ಅಜ್ಜರೇ ಅವನನ್ನ ತಾಗುನ್ ಮರೆತಿ. ತಿರಿಯಂಗೆ ತಪ್ಪಾಡೇವಿ ಯಾನ ಮುಡು ಸರಿ ಯಾನ ಕೋಪೆ ಈನ ಸಾದಿಗೆ ಪೋಲೆ. ಏಯ್! ಉಂಟು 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 ಉಂಟು. ತಾಯಿಗೆ ಕೊಟ್ಟ. ಅಯ್ಯೋ ಕೆರಿಯಲೋ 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 ಕೆರಿಯಲೋ. ದಾದಿ. ಕೆರಿಯಲೋ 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 ನನ್ನ ಪತ್ತು ಪತ್ತು ಆ ನನ್ನ ಪತ್ತು ಪತ್ತು. ದಾದಿ. ಆ ನನ್ನ ಕೇಪ್ ಕೇಪ್. ಅಕ್ಕುರಾ. ಕಾರ್ ಪತ್ತು ಕೇಪ್ ಮಗ. ಅಂಚನೆ ಸರಿ ಪಲ್ಲೆತ. ಅವ್ನೆ ಕೇಪು. ಮೆಲ್ಲ ಮೆಲ್ಲ. ಬೇರೆ ಒಂದಿಚ್ಚತಿ. ಒತ್ತು ಒತ್ತು. ಎನ್ನು ಒತ್ತು ನುಲ್ಲೆ. ನೋಡುತ್ತಲೇ ನೋಡು ಕಳ್ಳ ಮೆಲ್ಲ. ಕಳ್ಳ ಕಳ್ಳದಿ ಮೆಲ್ಲ ಮೆಲ್ಲ. ಮೈಯೊಂದಿಗೆ ಸಾಗಿದನು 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 ಮಲ್ಲಿಗೆ ಬಳಿಗೆ ಆನಂದ ಮಲ್ಲಿಗೆ ಬಳಿಗೆ ಮಲ್ಲಿಗೆ ಬಳಿಗೆ ಆನಂದ ಮರದಿ ಆನಂದ ಮರದಿ ಬೆಲ್ಲನೆ ತಂಬೋ ಎನ್ನ ಬೆಲ್ಲನೆ ತಂಬೋ ಎನ್ನ ಬೆಲ್ಲನೆ ತಂಬೋ. ಮಲ್ಲಿಗೆ ಬಳಿಗೆ ಮಲ್ಲಿಗೆ ಬಳಿಗೆ ಮಲ್ಲಿಗೆ ಬಳಿಗೆ ಮಲ್ಲಿಗೆ ಬಳಿಗೆ ಆನಂದ ಮನದಿ ಆನಂದ ಮನದಿ ಆನಂದ ಮನದಿ ಕಲ್ಲನೆ ತಂಬೋ ಕಲ್ಲನೆ ತಂಬೋ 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 ತಂಬೋ. ಈ ತಮ್ಮು ಕೊಲ್ಲುವ ಎನ್ನ ಕೊಲ್ಲುವ ಎನ್ನ ಕೊಲ್ಲುವ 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 ಎಲ್ಲು ಒಡಿ ಹತ್ತು. ದಾದನೆತ್ತಿರೆ. ಈ ರಾಂಡಲ್ ஒரு பார்வಲಿ ಅಚ್ಚಿರ್ ಗಾದಿ ಮನೀತು ನಿಚ್ಚಿರ್ ಮೂಲು. ಮನಿಕರಿಗೆ ಮನಸ್ಸುಂಡು. ದಾದಾಂಡಿ. ಮಾಗೋತ್ತರ ಲಗ ಎತ್ತಿರ. ಇರು ನೀರಿನ ಸರಿ ಅಂದ್ರೆ ದಾಲ ಆತಿಚಿ ಪಾತಿರಂದುಲ್ಲ. ಈ ಫರಬ್ಬ ನೀ ನಮ್ಮನೆ ನಲ್ಪಾಂಡ ತಾತ ಆರೆಗ್ ಪೂರ್ವ ಪಾಕೆ ಹೊಂದಲ್ಲ ಎತ್ತೆಂತನ ತುಯ್ಯಲ್ಲಿ ಕೆಳಗೊತ್ತಿ ಇಂತನೇ ಬಚ್ಚಾಡು ಉಪ್ಪುನೆ ನನ್ನ ದಾದ ಅಲ್ಪುನೆ ಓ ಪಣ್ಣೆ. ದಾದಿ. ಯಾರು ಒಂಚೂರು ಬಚ್ಚಿದ ಕೂಲಿನ ಬೊಕ್ಕ ಮೂಲ ತಾತನೋ ಖಜ ಇತ್ತು. ಕಜ. ಕಜಾವ್ ದೆಪ್ಪಲೆ ದಕ್ಕೆ ಆಡಿದಕ್ಕೆ ಕಜವನು. ಮೊನ್ನೆ ಇಂಚಿನ ಅವಸ್ಥೆ. ದಾದಾತಡು. ಎಂಕ ಬತ್ತದು ತಾಗುವತ್ತ. ಏರ್ ತಾಗಿನಿ? ಈ ತಾಗಿನಿ ಈರು ಯಾರತ್ತು? ಯಾನ್ ನಿಕ್ಕದಾಗ. ಬೊಕ್ಕ? ಇಂಚಲ್ಲ, ರಡ್ಡು ಜನ ತಾಗುನ್ನೆ. ಸುರು ತಾಗಿನಿ ಇರುತ್ತಾ? ಬೊಕ್ಕ ಈ ತಾಗಿನ. ಅಂದಿಗೆ ತಾಗಿ ತಾಗದ ಆತನ ದಾಲ ಮುಟ್ಲಕಾಯ್ತು. ತಾಗುನ ತಾಗುದಾಂಡ ಬೊಕ್ಕ ತಾಗಲ್ಲ. ದಾದತ್ತೆ? ಎಂಕ ಬೇಡ ಇಲ್ಲ. ಬೇನ ಅಂಡ ಎಕಡೆ ಇಂಚಿಗೆ ಬೇನ ಆತಿಸ್ ಬಂಡರಿ. ಒಲ್ಪ ಬೇನ ಐತಿಗೆ. ಬೇನೆನ ಮುಲ್ಪ. ಮುಲ್ಪನೆ ದಾಲ ಆತು ಸ್ವಲ್ಪ. ಮುಲ್ಪ. ಆ ಮುಲ್ಪ. ಮಾತುಗಟ್ಲೆ ಬೇನ ಅಂಡಿರಿಗೆ. ಮುಲ್ಪ ಉಲಾಯ್ದು ಪೂರ ಬೇನ. ಅಂದೆ. ಕೊಂಡ ಕೊಂಡೆ ಆ ಮಾರೆ. ಒಲ್ಪದ? ಮಾರೆ. ಮನ್ ಮನ್ಮತಿ. ಮನ್ಮತೆ. ಹಾಯ್ ಆಯ್ನ ಪುನತ್ತ ಸಾಕ್. ಏಯ್! ಪೂತ ಪೂತ ಭಗರಿಂದ ಪೂತ. ಅಂದು. ಒಲ್ತ ಮಂಜುಶ್ರೀದ ಪೂತ. ಬೊಕ್ಕ? ಪೂತ ಭಗರಿ. ಅಂದು. ಪೂತ ಭಗರಿನ ಜತ್ತದು ಪಸಕ್ಕ ಬುಜಿ. ಬಾಣ. ಬಾಣ ಪ್ರಯೋಗ ಮಲ್ತೆ. ಓಹೋ. ಅಂಚ ಮೊನ್ನೆ ಆ ಬಾಣ ಪ್ರಯೋಗ ಹೊಡ್ದು ದಾದಾಡಿತ್ತೆ. ನಾನು ತೂದಾನಾಗ. ತೂದನಗ. ತಿರ್ತಿಡ್ದು ಮಿತ್ತು, ಮಿತ್ತಿಡ್ದು ತಿರ್ತು. ಯಾವ ಯಾವ ತೀನ? ಅಂಚ. ಯಾವ ಎಕಡೆ ಇಂಚಿ ತೂವಂದಿಲ್ಲ? ಒಂದೇ ಉಲ್ಲ. ಉಳ್ಳದು. ಇಲ್ಲ. ಒತ್ತು ಮಾತ್ರ ಮಾರಿ ಒತ್ತು ಪೊರ್ಲು ದೇವರನ್ನ ಸೃಷ್ಟಿಂದು ಬಂದ ಉಂಟು ಮಾತಲ ಹೆಚ್ಚಿಗೆನೇ ಉಂಟು, ಕೌಲ ಕಡಿಮೆ ಅಂದಿಚ್ಚಿ ಒಪ್ಪಣ್ಣೆ. ದಾದಿ. ನೀನಂತ ಉದಾಹರಣೆ ಸುತ್ತಳತೆ ಅಂಚಿ ಮಿತ್ತೆ ತಿತ್ತು ಒಂಚಿ ತುಂಡಲಾತು ಪೊರ್ಲುಲ್ಲ. ಈತ್ ಮತ್ತೆ ಪುಗರ್ಡುಂದ್ರ ಕಾರಣ ದಾದ? ಕಾರಣ ಈ ಆತು ಪೊರ್ಲುಲ್ಲ. ಅಲ್ಲಿ ಸಂತೋಷ ಪುಗರ್ಟಿ. ಕೇನ ಏರು ಗೊತ್ತುಂಡ? ಏರಿ ರಾತ್ ಮಲ್ಲ ಜನ. ಮುಂಡ. ದಾದಿ. ಮುಂಡ. ಮುಂಡಪ್ಪಂಡ ಬಿಂಡಿ ಈರಿನಾ? ಅನ್ಯತ್ತು. ಬೊಕ? ಮುಂಡ. ಮುಂಡಪ್ಪಿಂದ. ಅನ್ಯನ್ನಾಡಿ ಎಂಕ್ ಮೆಜ್ಜೆ ಆಪುಜಿ. ಅಂದು. ಯಾನ್ ಆ ಸ್ಥಾನಡು ನನ್ ಚೇರಿ ಇಷ್ಟ. ಪ್ರಾಯ ತಿಳಿದಿರಗಲತಿ. ಏರೆ ಭಯ. ತೂನ ಗೊತ್ತಾಪುಂಡು. ಏರು ಬಂದಿನ? ಅಲ್ಲಿ? ಓ. ಓ ಜೀವ ತೂನ ಗೊತ್ತಾಪುಂಡು ಪ್ರಾಯ ಆಯ್ತು ಬಂದು. ಸಫರತ್ನಗ್ಲು ಪ್ರಾಯ ಆತುಂಡು. ಅದು ಈ ಒಂದು ಸಪುರಲ್ಲಿ ಈ ತಪ್ಪೊಲ್ಲರು. ಪ್ರಾಯ ಆತುಂಡು. ಅಂದು. ಎಂಚ ಬಂದು? ಅಲ್ಲಿ ಕುದುರೆ ಪೂರ. ಉಂದು ಬೊಲ್ದೆ. ಅಂದು. ಅವು ಬಾಲನಾರೆ. ದಾದಿ. ಬಾಲನಾರೆ. ಅಂದೆ. ಬೇಗ ಬಂದಿನಿ. ಅಂದೆ, ಆವಡ ಆವಡ. ಹೌದು. ಹೌದು ಅನ್ಪಲ್ಪ. ಅಂಚಕ್ಕೆ ಬನ್ನಿ ಪ್ರಾಯ ಹಾಕಿದ್ರೆ. ಬಕ್ಕ ದಾಲ ಸಮಸ್ಯೆ ಇಜ್ಜಿ. ಪ್ರಾಯ ಆಗ್ತತಿ. ಬಾಲನಾರೆ. ಆತನಿಂದ ಪ್ರಾಯ ಇದ್ದಿದ್ದೆ. ಬೇಗ ಹೇಳಿ. ಇದಕ್ಕೆ. ಹೆಂಗ್ ನಿನ್ನ ಪ್ರಾಯ ಇತ್ತು? ಯಾರು ತಿರುಗಿ ಈನ ಪ್ರಾಯ ಇದ್ದು ಏನು? 35. ಮುಪ್ಪತ್ತ? ಐನ್. 35 ಆಂಡಿರಿಗೆ. ಮುಕ್ಕಡೆ. ಅಲ್ಲಿ ರಟ್ಟು ಸಲಗೆ ಅಲ್ಲಿ ಎಲ್ಪ ಸರಿಯಾದ ಉತ್ತರ ಕೊಡ್ತೀರಿ. ಏನು? ಗೊತ್ತಾಗ್ಲಿಲ್ಲ ಎಲ್ಪ ಪ್ರಾಯ ಆತನೇ ಬಂದು. ಏನ ಎನ್ ಎನಾನು ನಿನ್ನಡ ಪಾತ್ರಂಗ ಲೆಕ್ಕ ಮಲ್ತದು. ಇತ್ತೆ ಹೆಲ್ಪ ಎನ್ನಿಯರಿ. ಏನಾರ ನಿನ್ನನ್ನು ಪಾತ್ರಂಗ ಲೆಕ್ಕ ಮಲ್ತದು ಇತ್ತೆ ಹೆಲ್ಪ ಎನ್ನಿಯರಿ. ಹೇಗೆ? ಹೆಲ್ಪ ಎನಿ ಮೊದ್ಲೇ ಆಡೆ. ಅಂದೆ ಆವಿಡ ಪಾರಂಡಲ ಪಂಡರಿತ. ಹೆಲ್ಪ. ಅಂದು. ಏರೆಗೆ ಹೆಲ್ಪ? ಎಲ್ಪ ಲೆಕ್ಕ ತೋಜೊಂದಿಲ್ಲ ರೀ. ಹೆಲ್ಪ ಆತು. ಆತ ಜಾತಿ ಪ್ರಾಯ ಆವಿಡ ಆವಿಡ. ಹೆಲ್ಪ ಎಂಕತ್ತು ಹೂವಾರನ ಶುದ್ಧ ಮೇಲೆ ಹೆಲ್ಪ ಆತು 35 ಆತಿ. ಅಂದೆ. ಅಂಡ ಒಂದು ಉಂತುಕಿನ ಪುರ ಇಂಚಿನ. ಅಂದಪ್ಪ. ಪ್ರಾಯ ಅದು ಉಂತುಕಿನ. ಈ ಪ್ರಾಯ ತೋಜದಿರ್ತೀರಿ. ಶೈಲಿ ಶೈಲಿ. ನೀನು ಶೈಲಿ ಅಂಚೇನೆ. ಅವು ಕೆಲವರಿಂಚ ತಿಗಲ ಮರತ್ತೊಂದು ಬರ್ಪುನ. ಅಂಚ ಕೆಲವರಿಂಚನೆ ಕೈ ಕಟ್ಟದೇ ಉಂಟುನ. ಜನ ಹೊತ್ತು ಕೈ ಕಟ್ಟದು ಕೊಂಡ ಕೈ ಬಿಡಲೆಗೆ ಗೊತ್ತು. ಅಂದೆ. ಸುಮಾರು ಹೊತ್ತು. ಉಲ್ಪದಾರಿ ನಾಡ್ಲ. ಇಂಚಿನ ಪತೊಂದು ಹೋಗ್ತಾರೆ ಇಂಚನೆ ಪತೊಂದು. ಅಂಚ ಒಂದು ಶೈಲಿ ಅನ್ನ ಉಂಟು ನನ್ನ ಶೈಲಿ ಕೋಲು ಅಂಚನೆ ಅವು. ಎಂತ ಮಾಡ್ತೀರಿ ಹುಚ್ಚ? ಇತ್ತೆ ನಾಯಿ ನಿಜ್ಜತ ನಾಯಿ ಬಣ್ಣ ಮಾತ್ರ ಕೋಲು. ಅಂದೆ. ಕಾಕಿದ ಬರ್ತತ್ತು. ಆವಡ ಆವಡ. ಅಂದ ಇಂಚ ಪಕ್ಕದ ಮುಂತರ ತೀರಂದ ಕೋಲ್ ಬರ್ತನಕ್ಕೆ. ಆವಡ ದಾದಿ. ಕಾಲಜ್ಜಿ. ದಾನಿಗೆ ದೇವ ಹೋಗ್ಬೇಕು. ಒಲ್ತಾಲು ಪನ್ನೆ. ಈ ಒಲ್ತಾಲು. ಪರಿಚಯ ಕೇಳಿಲ್ಲ. ತಿಳ್ಕೊಂಡಿಲ್ಲ. ಅಂದ್. ಏತ ಕೊರಲಲ್ಲ ಸತ್ಯ ಪನ್ಪೆ. ದಾದಿ. ಎನ್ನ ಎದುರು ಕೆಲವು ಪೊಣ್ಣುಲು ಮತ ಬತ್ತು ಗೊತ್ತಿತ್ತು. ದಾನೆ? ಎಂಕ್ ಈತ್ ನೆಟ ನಿನ್ನ ಲೆಕ್ಕ ಪತ್ತಿನ ಪೊಣ್ಣು ಏರ್ಲ ಸಿಕ್ಕು. ಇಜ್ಜಿರ ಪಾತ್ರ ವೈದ್ಯ ತಂಡ ಪಂದಿಕ್ ಬರೀರು. ಇಜ್ಜ. ನಿನ್ನ ಕೊಡ್ಲು ಕೊಣ್ಣು ಏರ್ಲಿ ಇಜ್ಜಿರ ಪಂದಿ. ಎಂಕ್ ಮಾಸ್ತಿ ಇಷ್ಟ ಆತ. ಎಂಕ್ ಮಾಸ್ತಿ ಇಷ್ಟ ಆತ. ಐಕಿತ ದಾದವಡು. ಆಯ್ಕ ದಾಲಜ್ಜಿ. ನಿನ್ನ ಪುದಾರ್ ಎಂಚಿನ ಕೊಂಡ? ಎನ್ನ ಪುದರಿ? ಪೂರ್ಣಿಮಾ. ಪೂರಿ ಆ? ಅಮ್ಮ ಪೂರ್ಣಿಮಾ. ಪೂರ್ಣಿಮಾ. ನಾನು ಆಪಣ. ದಾದೆ? ಎಂಕಲ ಆತಿಜ್ಜಿ. ಐತೆ ಆದ್ರೆ ಪೊಣ್ಣೆ ನಡು ಕೋತೋಡು. ಎಂಕ್ ನನ್ನ ಆತಿಜ್ಜಿ. ಅವೇ ದಾದೆ? ಮಾದಿಮೆ. ಐತಿ ಬನ್ನಿ ಅಲ್ಲಿ ಅಲ್ಲಿ ಎಷ್ಟು ನಾನು ಆತನಿಗೆ ಓ ಪಾರಕ. ಪೂರ ಇಂಚನೆ ಮಾಡ ಒಂಜಿ ಪೊನ್ನಡ ಪಾತೆರ ಗೊತ್ತಿ ತಪ್ಪಾಯರ್ನೇ ತೂಪುನೆ ತಾಗಾಯರ ಒಂಜಿ ಒಂಜಿ ಮಾರಲಿ ಬರ್ಪುಜ ಕೈತ ಬಂಗ ಬರ್ತದೆ. ಏರ್ ಬಂಡಿನ ನಾವು ಆತಿನ. ಅಲ್ಲಿ ಬಂದಿರುತ್ತೆ ನಾನು. ಭಗವತ್ತೇನು ಬಂಡಿ. ಅಂದು. ಆರೆಗು. ಹಾ. ನಂಜಿ. ಅಂದೆ. ಎಂಕ್ ತಾಪ. ಓ ಅಂಚ ಹಾ, ಹಾ. ನಾಲ್ ಆತಿನ ಇಂಚಿನ. ದಾದಿ? ಎಂಕಾಯನ ಮದಿಮೆ. ಬೊಕ್ಕ? ಎಂಕುಲು ಕೋಡೆ ನಾಲ್ ಮದ್ಮೆಗೆ ಪೋದು ಉಂಡುದು ಬೈ. ಅಂಚನೆ. ಬೊಕ್ಕ. ಆವಡ ಆವಡ. ಆವಡ. ಆ. ಅಂಚ ಪೊಣ್ಣೆ. ಆ. ಎಂಕ್ ನಂಗ್ಲ ಮದ್ಮೆ ಆತಿಜಿ. ಪೊಣ್ಣೆ ನಾಡು ಪೋತೊಡಿರು. ಬೊಕ್ಕ ಉಂದಿಜ್ಜಿ. ಯಾನ್ ಪೊಣ್ಣೆ ಅಂಚಸ್ತಿ ಇರಿದ ಪ್ರಾಯ ಗೊಪ್ಪನ ಪೊಣ್ಣೆ ನಾಡು ಪೋತೊಡು ಬನ್ನಿ. ಪೊಣ್ಣೆ. ಅಂದು. ಪೊಣ್ಣೆ ಅಸೊತ್ತ. ಆ. ಆ ಪೊಣ್ಣೆ ನಿಕ್ಕು ಯಾಣು ಹೊಂದಾಣಿಕೆ ಆಪೆ. ಐತಿ. ನಿಕ್ಕು ಬೋಡಾರೆ ಅನ್ನೋಡ ಪೂರಲ್ಲ ಉಂಟು. ದಾದಿ ಉಂಡಿವಿಡ? ಎಂಚಿನ ಬೋರ್ಡು? ದಾದಿ ಕೊರುವರಿ ಇದೆ. ಎಂಚಿನ ಬೋರ್ಡು ಬಂದು ಏನಡ ಪೂರಲ್ಲ ವ್ಯವಸ್ಥೆ. ಅಂದ? ಇಲ್ಲುಂಡು, ಬದುಕುಂಡು, ಗಾಡಿ ಉಂಡು. ಆ. ಹಲವು ಮಲ್ಲ ಗಾಡಿ ಅವು ಬೋರ್ಡು. ಇದು ನಾರ್ಮಲ್. ಅವೇನು ಆಪೆದ ಮಲ್ಲ ಉಂಡು. ಅಂದು? ಕೊಂಡ ನಿನ್ನೆಲ್ಲ ತಂದು ಪೋಯಿ ಇವತ್ತೇ ಉಂಟು. ಈ ಪದ ಟ್ಯಾಂಕ್ ಬರ್ತದೆ ಎದುರು ಅನ್ನ ಗಾಡಿ ನಿನ್ನ ಪಿರೋಡು ಮಲ್ಲ ಗಾಡಿ. ಅಂದ? ಅವು ಬರ್ಚೋ ಇಡ್ಡ ಐಟ್ ನಾನು ಬಿಡೈತುಂಡ ಅಂಚಾದು ಈ ಬಲ ಈ ಭಕ್ತನಂದ ಏನಾನು ಮದುವೆ ಅಂದ. ಮದುವೆ ಅಂದಂಡ. ಎಲ್ಲಲ್ಲಿ ಕೊಂಚ ಮುರಿದಂಗ. ದಾದಿಗೆ ನಾನು ಅಲ್ಪುಂಡ. ಅಂಚತ್ತು ಬಂಡಿನ ಮಗ ಬಂಡಿನ ಈ ವ್ಯಾಪಾರ ಆಲ್ಪುಗ. ಅಂಚ. ಅಂದು. ಹ್ಮ್. ಜೀವನೋಡು ಬದುಕೊಡಿ. ಆ. ಪೂರ್ಣಿಮಾ. ಓ. ಏನನ್ನು ಮದುವೆ ಆಪನಮ್ಮ. ಇದು ಈರಿಕೇನ ಪ್ರಶ್ನೆ ಉತ್ತರ ಕೊರಡೆ ಯಾನು. ಈರಿನ ಮದುವೆ ಆವಡ. ಹೊರನಂಡಯ್ಯ. ಓ, ಆ? ಹೊರ. ಈಗ ಆತ್ಮ ಮೋಗಿದ್ದೆ ನಮಗೆ ಮದುವೆ ಆವಡ ಈ ಪ್ರಶ್ನೆ ಉತ್ತರ ಬೋಡ ಓ ಪರಬ ಜಬ್ಬ ಮುಜಿಯ ಆಕ್ತು. ಕಾಡ್ ಮಾವ ಶೀತ ಶೀತ ಎನ್ನ ಮುಸುಂಟು ಉಬ್ಬಿಯ. ಉಬ್ಬಿವೆ. ಉಬ್ಬಿನಲ್ಲ ಮಲ್ಲಿ ಜೌಕುರು ಯೋಗ ಅಂದೆ. ಯೋಗನ ಅಂಚಿನ ಯೋಗ ಬೋಡ ಕೊಡರ. ಮದುವೆ ಆಯ್ತಿರ ಮಲ್ಲಿ. ತಾಮ. ಎಂಕು ಜ್ಞಾನಗಳಿಗೆ ಸುಖ. ಬುದ್ಧಿವೆ ಶಾಲೆ ನಿಂತಿದೆಯಾ? ಸುಖ ಕೊರಪು ಜನ. ಪರ್ಪುಜೆಯ. ಅತ್ತಿರ್ ಕೋಯಿ ವರ ಪಾರ್ ಓದಿ. ಅಮ್ಮ ಅಜ್ಜರು ಪುನಃ ತುಂಬಾ ಪೊಣ್ಣನ ಉಂತಾ ಇಲ್ಲ. ದಾದೆಯ? ಎನ್ನ ಸುಖಕ್ಕೂ ಈ ಬರೋದು. ಬತ್ತಿಗೆ ದಾರಲ್ಪ. ಬತ್ತಿಸಿಂದಾಂಡ. ನಿನ್ನ ನಿನ್ನ ಮಾತ್ರ. ಬೊಕ್ಕ? ನಿನ್ನ ಅಪ್ಪೆಲ್ಲ ಪುನಃ. ದಾರವರಿ ಇರುತ್ತೆ. ಒಲ್ಲಂತ. ದಾದ ಮಲ್ಪೊಯಿರು. ದಾದ ಮಲ್ಪ. ಆ ದಾರ ಮಲ್ಪೊರು. ನಾಯಿ ಮತ್ತ ಕೊನೆಯಲ್ಲಿ. ಆ. ಮಲ್ಲಿಗೆ ಮಲ್ಲಿಗೆ ಆಲಾಲ ನೀರು ಮಲ್ಲಿಗೆ ಮಲ್ಲಿಗೆ ಆಲಾಲ ಬೆಲ್ಲರಿ ನೀರಪ್ಪೋ ಬೆಲ್ಲರಿ ನೀರಪ್ಪೋ. ಇತ್ತೆ ಇತ್ತೆ ಯಾನ್ ಹಾಕೊಂಡು ನಿಂಗೆ ಬಲಾತ್ಕಾರ ಮಾಡ್ಕೊಡ್ಬೇಕು ಇದಕ್ಕೆ ಈತ ಮಲ್ಲ ಬಾಲ್ಯ ಹೊರನಿ. ಬಸ್. ಏನ ಬಾಲ್ಯ ಬತ್ತು ನಂದಿಗೆ ಮರಲ ದೇವ ಆ ಕುರ್ಚಿ ಮರ ಏದಕ್ಕೆ ಆ ಕುರ್ಚಿ? ಇಕ್ಕು ಪೋಪಿಗಾರನೆ. ದಾಯಿಗಮ್ಮ. ಇನ್ನ ಕಣ್ಣಡಿ ಕಣ್ಣಿನ ಮೋನೆ ಕಣ್ಣಡಿ ತೂತಾರ. ಎನ್ನ ಮೋನೆಡ್ ಕನ್ನಡಿ ಕೂಡ. ಕಣ್ಣಡಿ ತೂತಾರ ಇನ್ನ ಮೋನಿನ. ಎನ್ನ ಮೋನೆಡ್ ಕನ್ನಡಿ ಇಂಚಿ ತೂಕುನಿಯ. ಮೋನಿ ಕಣ್ಣಡಿ ಕನ್ನಡಿ ತೂತಾರ ಈ ಮೋನಿನ. ಕನ್ನಡಿ ಮೋನೆ ತೂತನ. ಯಾವ ಮೋನೆ ಪುಳಿಂಗೆ ಲಂಗದ ಲೆಕ್ಕೊಲ್ಲ. ಏರಿಯಾ. ಈ ನುಂಗೆ ಲಂಗ. ಏರಿಯಾ ಯಾನ್ ನುಂಗೆಲ್ ನಂಗೆ. ನಿನ್ನಲ್ಲ ಉಲಾಯ್ದ ಏಳು ಗೋಣಿನ ದೆತ್ತಿಡುವಲ್ಲ ಇಲ್ಲ ನುಂಗೆಲ್ ನಂಗೆ ಅಮ್ಮ. ಯಾನು ಜವನೆ. ಯಾನ್ಲ ಚವನೇ. ಈ ಆ ಬಕ್ಕೆಂಚಿನ. ಯಾನು ಚಿರಾಯುವಕ್ಕೆ. ಯಾನ್ ಬಕ್ಕೆಂಚಿನ ಪರ ಯುವಕೇನ ಯಾನ್ಲ ಚಿರಾಯಿ ಹೋಕೇನೆ. ಲಕ್ಕುದ ಲಕ್ಕ ಉತ್ತರ ಇಕ್ಕು ಬಣ್ಣವಲ್ಲ. ಹಾ ಹೋಯ್ತೇನಮ್ಮ. ಹುಣಸೆ ಮರ ಮುಪ್ಪಾದರೂ ಹುಲಿ ಮುಪ್ಪೆ. ನಿನ್ನ ಮೋನ ತುಂಡಗ ಬದಲ ತುಂಡು ಮಾಡ್ಲೆಕ್ಕುಂಡು. ಗಾನಾಂಡಿ ಪಜ್ಜಿ ಬದನೆ ತಿನ್ನರ ಹಾಕುಜಮ್ಮ ಸೂಟು ಪಾಟ್ನ ಬದನೆ ತಿಂದ್ರೆ ಅಪ್ಪುಡೆ. ಅವು ಸರಿ ಗೊತ್ತಿಪ್ಪಡು ಆಕೆನಾನೆ ಜಾಗ್ರತೆ. ಯಾನು ಜವನೆ. ಆ ಈ ಜವಾನೆ ಎಷ್ಟು ವರ್ಷ ಅಣ್ಣಮ್ಮ ನೀಕು? ಇವತ್ತು ಪೂಜೆ ಕರೆದು 24 ಕಾರ್ದಿ ಪ್ಯಾತಿ. ಏನಾದ್ರು ಬಜ್ಜಿ ಬಜ್ಜಿ ಸುಳ್ಳು ಬಜ್ಜಿ ರತ್ನ ಒಯ್ಯ ಮಾಡು. ಎಷ್ಟೇ? 35 ಬಂಡ 24 ಬಂಡ ಆತಿ ಬೊಕ. ನಿಕ್ಕು ಪ್ರಾತಿ ಜನ. ಬೇರೆ ನಿನ್ನೆ 24 ಎತ್ತು ಎತ್ತು ವರ್ಷ 30 ವರ್ಷ ಆತ ಉಂಟ. ಇನ್ನಾತಿ ಐದು ಚೋ. ಆಯ್ತು. ಅದು ಹೋಡ. 55. ನಿನ್ನ ಮಗಲ್ಲ ಪ್ರಾಯ ಗೊತ್ತು. ಏನ ಎನ್ನ ಮಗಲ ನೀ ಯಾಕೆ ಗೊತ್ತೀನಿ? ಅಯ್ಯೋ ಅಯ್ಯೋ ಅಯ್ಯೋ. ನಿಕ್ಕೆ ಬಿಡೆ. ಆಚೆ ಜಾಗ್ರತೆ. ಅದು ಬಲ ಜನದ. ನೋ ಎನ್ನ ಕಥ ಗೊತ್ತಿಜ್ಜಿ. ದಾದ. ಯಾರು ಬಾರಿ ಮಲ್ಲ ಪೆಟ್ಟಿದೆ. ಪೆಟ್ಟದೆ. ಬಾಕ. ಪೆಟ್ಟು ಕಮ್ಮಿದೆ. ಪೆಟ್ಟು ಕಮ್ಮಿದ ಎತ್ತು ಪೆಟ್ಟು ಕಮ್ಮಿ ಬತ್ತನಾಗ್ಲಿ ಬಾರಿ ಮಲ್ಲ ಪೆಟ್ಟಿದೆ. ಹಾ ಬನ್ನಿ. ಕುಂತು ಬಂತವ್ವ. ಹಾ ಅವಳು ಕುಂತು ಅಲ್ಲ ಪೆಟ್ಟದೆ. ಪೆಟ್ಟು ಬಂದ ಈ ಡೊಂಕಿನ ಮಾರ ಅಂಚ ಒಂಚೂರು ಬದಲ್ತು ಡೊಂಕುದರೆ ನಾನು ಇತ್ತಿನ ಸ್ವರ್ಗಕ್ಕೆ ಹೋದ್ ಹೋಯ್ತು. ಆ ನಮ್ಮನೆ ಡೊಂಕುದತ್ತ ಸ್ವಯಂ ನಿಕ್ಕು ಪೆಟ್ಟು ಬಾಡುದು ಏನ್ ಆಲೋಚನೆ ಮಾಡ್ಕೊಡು. ಇಂದ ಮಗೆ ಮುಂದಪ್ಪೆ ಒರಿಯೇ ಇರುವ ಜನ ಒಂಜಿ ದಿನ ಆಡ ಗಟ್ಟಿಗೆ ಹೋಯ್ತೆ. ಈ ಪುಳಕ್ ಹಾಕ್ಯಾರೆ. ಪುನಕತ್ತೆ ಜನಕ್ಕೆ ಹಾಕ್ಯಾರ ಪುನಕ್ ಇಂಜಿನ ಹಾಕು ಜನ ಹಾಕಿ ನಡ್ಬೇಕು ಪುನ ಹಾಕು ಹಾ. ಇರುವ ಜನ. ಇರುವ ಜನ ಓಲ್ ಗೊತ್ತಲ್ಲ. ಓಲು. ಮುಂದೆ ಬಿರ್ಕಿನ ಕಟ್ಟೆಡು ಬಿರ್ಕಿನ ಕಟ್ಟೆಡು ಬಿಕ್ಕರ್ನ ಕಟ್ಟೆಡು. ಬಿಕರ್ನ ಕಟ್ಟೆಡು. ಬಿಕ್ಕರೆ. ಬಿರ್ಕಿನ ಕಟ್ಟೆಡು. ಬಿಕ್ಕರೆ. ಅವೇ ಬಿಕರ್ನ ಕಟ್ಟೆಡು. ಯಾನು ನಡುಕು. ಅವು ಒಂಜಿ ಪಣ್ಣಾಗ ಇಂಚ ಮುಟ್ಟಿನ ಆತಿ. ಐಕ್ ಜವನೇರು ದೂರ ಒಟ್ಟಾಯ. ಒಟ್ಟಾದ ಇರುವ ಜನ ಎದುರು ನಾಲ್ ತೀರಾವ್ರದು ನಾಲ್ ಎಡ್ತ ನಾಲ್ ಬರ್ತ ನಾಲ್ ಎಷ್ಟ್ ಜನ ನಡೆಗು? ಏತಾಂಡಿ. ಏತಾಂಡು. ಏತಾಂಡಿ. ಒಂಬೆ ಲೆಕ್ಕಡೊತ್ತೆ ಬೀರ. ಪದ್ನಾಜಿ. ಅವು ಏನೋ ಬಂದಿಲ್ಲ ಬೈಲು ಬಕ್ಕ ಪದ್ನಾಜಿ. ಅಪ್ಪನ ಊರಿನ 4 ಜನ ಒಡೆ ಹೋಯ್. ಓಡೆ ಹೋಯ್ರಿ. ಈ ಒಡೆ ಹೋಯ್ ಮಾರೆ ಊರಿನ 4 ಜನ 4 ಜನ ಒಡೆ ಹೋಯ್ ತೂನಗ. ಅಪ್ಪನ ನೀರ್ ಕಣ್ಣಾರ ಗೊತ್ತೆ. 4 ಜನ ನೀರ್ ಕಣ್ಣಾರ ಗೊತ್ತೆ ಪದ್ನಾಜಿ ಜನ. 14 ಜನ. ಮಗೆ ಮುಂಡಕ್ಕೆ ಮಧ್ಯದ ಒರೆಗೆ ಎತ್ತುತ್ತಾడు. ಒಂಜಿ ಕೈ ಜರ್ತಿನ ಒಂಜಿ ಗೊತ್ತುಣ್ಯ. ತಿರ್ತು ಜಬಳಾದ ಕೂರ್ಸೊತ್ತಿಚ್ಚು. ಆ ನಮೂನೆ ಪದ್ನಾಜಿ ಜನ ಸೇರ್ದು ಎಂಕು ಒರಿಯಗ. ಏನ್ ಸಯ್ಯಲ್ಲ ಒಂದು ಎಂಕು ಬಚ್ಚದಿನೇ. 14 ಜನಕ್ಕೆ ನೀರು ಕೊರಿಯದ 4 ಜನ ಆತು. ಅಪ್ಪನ ಲೆಕ್ಕಾಡು 14 ಜನ ಹಾಕದ ಎಂಕು ದಾಲಾದ್ಗಿ ಈ ಒರಿಯೇ పెట్టుకోండి. ಹಾಕಂದ್ರೆ ಎನ್ನ ಮಲ್ಲ ಮಗೆ ಏರ್ ಅಲ್ಲ ಸರ್ ಇಚ್ಚಿನ ಮಗಿನ ಎಂಕು వచ్చి ನಡಪು. ಮಗ ಇಚ್ಛೆ. ನಡಪು. ಮಲ್ಪೋಡು ಸಂಸ್ಕಾರ ಬಡಿಯ ಸಂಸ್ಕಾರ ಬೋಡು ಎತ್ತುಗೋಡು. ಐನು ಇಯೇ ಪನೋಡು. ಯಾರು? ಸಂಸ್ಕಾರ ನೀಯತ್ತು ಪರಬಗ ಹಾಕುವಂತ. ಪ್ರಾಣ ಬಡಿ ಬುದ್ಧಿ ಬೋಡು. ಬುದ್ಧಿ ಬುದ್ಧಿ ನಿಕ್ಕು ಬಾರಿ ಉಂಟಾ? ಅದು. ನಿಕ್ಕುಲ ಎನ್ನ ಕೋಲೆ ಅವಳತ್ತ ಕುರಿಡೆ ಬಲಕು ಎಂಕೆ ಬಲಕು. ಓ ಓ. ಹೋಗು. ಎನ್ನನ ಕಡ ಬಿಡುದು ಇಲ್ಲ ಮಲ್ಪುನ ಅವೇ. ಮಾನ ಪ್ರಾಣವನುಳಿಸಿದ ತೇರುಗಿರಿ ತರಬೋ ಕೇಳು ಕಪ್ಪು ಪಿಲ್ಲಿನೊಳೆಯೊಳೆನಂತೆ ಸುಂದರ ಅಂತೆ ಸುಂದರ ಆ, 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 ಆ. ಈ ಪುಟ್ಟುಡು ಮಾನಪೂಪಿಸಿದ ಪುಟ್ಟುಡು ದೇವರ ವರವಾಗಿ ಬತ್ತಿದು ಎನ್ನ ಮಾನಕಾತಿನ ದೇವರಿತೆ ಏನು ಅಂಚಾದ ಇನ್ನ ಪಾದ ಕಟ್ಟಬಹುದು ನಾನು ಎನ್ನ ಕರ್ತವ್ಯ ಮತ್ತೆ ಪುಣ್ಯ ಅಂದು ಚೂರು ಎನ್ನ ಮನಸ್ಸು ಪಣದುಂಡು ಎನ್ನ ಪರಿಚಯ ತಿಳಿಪವರು ಪಂದು ಎಂಕಗತ್ತೆ ದಾಯಗೋಸ್ಕರ ಕಾಡು ಸಾಧನೆ ನಡೆಪಿಂಚಿನ ಪುಟ್ಟುಡು ಇಂಚಿನ ಘಟನೆ ನಡೀತಾడు ಈ ವಿಚಾರಣೆ ಅಪ್ಪಾಜಿನ ಪಲ್ಲಗ ನಿನ್ನ ಮಾನಕಾತ್ರ ದೇವರ ಈರನ್ ಕೇಂದ್ರ ನಾಂಡ ಆದ ಪ್ರಶ್ನೆಗೆ ಉತ್ತರ ಕೊರಡತೆ ಅಂಚಾದ ಎನ್ನ ಪರಿಚಯ ಪಣದು ಪುತ್ತೋಡು ಬಣ್ಣೂರು ಗೊತ್ತದ ಕೇಂದ್ರ ಅಲ್ಪದ ಅರಸಲು ಪುರಂದರ ಹೆಗ್ಡೇನೆ ಕೈತಲ್ದಾರೆ ಆ ಅದರ ಮೋಕಿನ ಮಗಲಿಯಾನ್ ಎನ್ನ புதிர பூர்ணிமை பண்டு ಅಂದು ಎನ್ನ ಪರಿಚಯ ತಿರಿಪಾಯೆ ಏನು ಪರಿಚಯ ತಿರಿಪಾವಲ್ಲ ಆವು ಅಂದೆ ಸಂತೋಷ ಈನ ಪರಿಚಯ ಎಂಕ್ ತಿರಿಪಾಯ ಎನ್ನ ಪರಿಚಯ ರೀ ತಿರಿಪಾಯ ದೂರ ಇರಿ ಕಡಿಸಿನ ಆತ್ಲ ನಮ್ಮ రెండు ಜನ ಪಾತಿರ್ಲಾವು ಪಾತಿರ್ಲ ತೂಗುದುಲ್ಲೇರಿ ಎಲ್ಲಿ ಅದರ ಒಂದು ಕಟ್ಟೆ ಕಟ್ಟುವೇರಿ ಐಕಾದು ಯಾರು ಪೌರುಷದ ಮುಕ್ತಿನ ಪಂಪೇರು ಎನ್ನ ಮನಸ್ಸಿಂದ ಆಸೆ ಆ ಆಸೆನ ಎರಡನೇ ಪಣು ಬಂದು ತೀರ್ಮಾನಕ್ಕೆ ಬೈದೆ ಬೀತಿ ದಾಲತ್ ಯಾನ್ ಜೀವನ ಮದುವೆ ಬಂದಿತ್ತು ಆಂಡ ಎರಡನೇ ಮದುವೆ ಅವ್ರು ಬಂದು ತೀರ್ಮಾನಕ್ಕೆ ಬೈದೆ ಒಪ್ಪಿಗೆ ಕೊರುವರೆ ಇಂಕೆ ಇರು ಪತ್ತು ಪತ್ತು ವನಸಿಗಿಲ್ಲ ಅಡಿಗೆ ಈನು ಸೇವೆ ನೋಡ್ಬಿಟ್ಟ ಆಸೆ ಇಂಕೊಂಡು ಸೇವೆ ಅಂದು ಐಕ್ ಓಡಕ್ಕೆ ಪಾತ್ರ ಪಂಡೆ ಮೊನ್ನೆ ಈತನೋಡ ಮದುವೆದ ವಿಚಾರಣೆ ಅಲ್ಲಿ ಎಣ್ಣಿದಿಚ್ಚಿ ಅದೇ ಇನ್ನ ಪಾತ್ರ ಕೇಳಿನಾಗ ಮದುವೆ ಹಾಕದು ಮನಸ್ಸ ಅಂದೆ ಇರಿಗ್ಲ ಸಂತೋಷ ಆಂಡ್ ಇಂಕ್ಲ ಸಂತೋಷ ಆಂಡ್ ಆ ನಿಂಗೆ ನಂಬಿಕೆಗೋಸ್ಕರ ಭಾಷೆ ಕೊರುವರ ನಂಬಿಕೆ ಜನಕ್ಕೆ ನಂಬಿಕೆ ಉಂಟು ಆಡದ ಭಾಷೆ ಕುರಿನ ಆಂಡ ಜೀರ್ಣನೇ ಮದುವೆ ತೀರ್ಮಾನಕ್ಕೆ ಬರಲಿತ್ತೆ ಇಂಕ್ಲ ಭಾಷೆ ಕೊಡ ಅಂದು ಏನು ಅಯ್ಯೋ ಈ ಭಾಷೆ ಕೊರಿಯರ ಅಲ್ಲ ನಾವೇನಲ್ಲ ಬೋಧಿದ್ದೀರ ಪುನಃ ಬೋಧಿನಲ್ಲ ಅಯ್ಯೋ ದೇವರೇ ತಾಜಿ ನನಗೆ ಬಗೆ ಉಂಡೆ ನನಗೆ ಬುಕ್ಕ ಆತಿ ಚೂರು ಹಾಕಿರ್ತೀರಿ ನನಗೆ ಅವು ಗಟ್ಟಿ ಪುಷ್ಟಿ ಬಂದು ಅಂದೆ ಸಂತೋಷ ಪೊಣ್ಣು ಅಂದೊಂಜಿ ಕಾಲ ಎಡಮ ದಿನದ ಅವಕಾಶ ಕೊಡ್ಲಿ 15 ದಿನ ಅಂದ ಕಾತೊಂದು ಇರಿ ಆವು ದೇವರೇ ಎನ್ನ ಪಾಲಿಗಿಂತ ಸ್ಥಿತಿ ಮತ್ತು ಪೋಂಡು ಮಾನ ಒಬ್ಬರಿಸಿನ ಪುಟ್ಟುಡು ದೇವಿನವರಾದ ಬಂದಿದ್ದೇನೆ ಮಾನ ಕಾಡ್ತೀನಿ ಎನ್ನ ಪರಿಚಯ ಅರಗೆ ತಿರುಪಾದಾಂಡೆ ಆದ ಪರಿಚಯ ಇಂಕ ತಿರುಪಾದಾಂಡೆ ಜೀವನ ಮದುವೆ ಕೊಂಡಿಟ್ಟಿನ ಆಂಡ ಅದನ್ನೇ ಮದುವೆ ಆಡ್ಕೊಂಡು ತೀರ್ಮನಗಳು ಬೈದೆ ಭಾಷೆಲೆ ತೊಂದೆ 15 ಕಾಲಾವಕಾಶలు తెస్తుంది దాదను గుర్తించి ఈ సాటి పోపించిన పుట్టుడు బాజిలావనుండు సుదిర్త నీరు పడుతూ ఉన్నది సుదిర్త నీరు పడుతూ ఒక్కరు తీరును అయ్యో ಅಲ್ಲಿನ ರಕ್ಷಣೆ ಮಾಡ್ತದೆ ಸುರುಪು ನೀರು ನೀರು ಕಾಕ್ತದ. ತರುಣಿಯನು ಪರಿಚಿಸುತ್ತ ಕ್ಷಣ ತರುಣಿಯನು ಪರಿಕರಿಸುವಾಗ ವರಿಪ ಬಯಕೆಯನ್ನು ತರುಣ ವರಿಪ ಬಯಕೆಯನ್ನು ತರುಣ ಕರಗದೋಷಿಯ ಪಡಿಸ ಕರಗದೋಷಿಯ ತನ್ನ ಮನದಿರಲು ತನ್ನ ಮನದಿರಲು ಪಾ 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 ಆಯ್ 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 ದೇವರೇ. ನೀರು ಕೂರ್ದಿತ್ತಿನಾಲಿ. ಅಂದೆ. ಯಾನದಿಂದ ಪ್ರಾಣನು ಒಡ್ತೀನಿ. ನಿನ್ನ ಪ್ರಾಣ ರಕ್ಷಣೆ ದೇವರೇ ಸುರುಕಾಗಿ ಪಾದ ಗಡ್ಡ. ಲಕ್ಕೊಲ್ಲ ಈ ಏರಂದು ಗೊತ್ತಾಯ್ತು ನಿನ್ನ ಪುದರೆಚ್ಚಂತ ತೆರಿಯಂದು. ಪುತ್ರರು ಬಣ್ಣರು ಗೊತ್ತಂದು ಕೇಂದ್ರ. ಓಹೋ. ಅಲ್ಪದ ಅರಸರು ಪುರಂದರ ಹಿಟ್ಟೇನು. ಆತ ಮೋಕಿದ ಮಗಲಿಯಾನ ಪೂರ್ಣಿಮ ಪಂಡಿಯನ್ನ ಪುದರ್. ನಿನ್ನ ಪುದರ ಪೂರ್ಣಿಮಾ ಪಂಡ. ಸತ್ಯ. ಎನ್ನ ಪುದರ ಧರ್ಮೇಂದ್ರ ಪಂಡ. ಅಂದೆ. ಅಣ್ಣ. ಆಂಡ ದಾದ ಬಂದು. ಯಾರು ನಿನ್ನೊಡನೆ ಪಾತ್ರ ಕೇಳುವೆ. ಪ್ರಾಣ ರಕ್ಷಣೆ ಮಾಡ್ತಾರೆ. ಅಂದೆ. ಪೊರ್ತು ಕಂಟುಂಡು ಯಾನು. ಕ್ಷಣ ಗೊತ್ತಿದ್ದಲ್ಲ ಕಳಿಸಿದ್ದು. ಅಂದ ಯಾರು ಕೇಂದ್ರ ಪಾತಿರಲು ನಡಪಾತು ಕೊರ್ಪೆ ಭಾಷೆಯನ್ನು ಕೊರುವಾಡ ಈಗ. ಪ್ರಾಣ ಕಾಕಿನ ದೇವರಿ ಈ ಪನ್ನೆ ಪಾತ್ರ ಲೆಕ್ಕನೆ ಪೊಣ್ಣಾಯ್ಚನೆಯ ನಡಪಡಿನ ಕರ್ತವ್ಯ ಸತ್ಯ. ಸತ್ಯ. ಅಂಚಾದು ಈ ಪನ್ನೆ ಲೆಕ್ಕನೆ ಪಾಶ ಕೊರಿಯಾನ ತಯಾರಾಗಿದೆ. ಮನಸ್ಸಿನ ಒಂಜಿನ ಒಂಜಿ ಆಶೆ ಮದಿಮೆ ತಿನ್ನದ ಅವು ನಿನ್ನನೇ ಪಂಡದು ದಾದಾಂಡು. ಮದುವೆ ವಿಚಾರಕ್ಕೆ ಏನಂದ್ರೆ ರೀ? ಸತ್ಯ. ಭಾಷಣ ಕೊಡ್ತಾಳೆ ಕೊಟ್ಟು ಮಲ್ಪು ಸರಿಯತ್ತು ಜೀವನ ಮದುವೆ ಅಂದಿತ್ತಿನ ಆಂಡ ಯಾನಿರೇನು ಮದುವೆ ಆಗಲು ಒಪ್ಪಿಗೆ ಆಯ್ತಂದೆ. ಅಂದ. ಆಂಡ ಒಂಚಿ ಎಂಚ? ಇಂಕೊಂದು 15 ದಿನದ ಕಾಲಾವಕಾಶ ಕೊಡುವರ. 15 ದಿನ ಅಂದು. ಕಾಲಾವಕಾಶ ಯಾರು ಕೊರ್ಪೆ? ಕೊನ್ಯ ಭಾಷೆಯನ್ನು ತಪ್ಪಣ. ಆವು. ಭಾಷೆ. ಸಾಕು ನಿಪ್ಪೇನು ಯಾ. ಆವು. ಒಂದು ಚೂರಿಗೆ ಎರಡು ಎರಡು ಬದಲಿಗೆ ಹಣೆ. ಅಕಡ. ಅಜ್ಜ ಅಜ್ಜ, ಈ ಮಗಲಂಚಿನ ಪೂರ್ಣಿಮಾ ಇದು ಬಿಟ್ಟು ಈನ ಸೇವೆ ಮಲ್ತಿಕ್ ಈ ಪುರ್ತುಡಿ ಕೆಂಚಿನ ಸ್ಥಿತಿ ಬತ್ತದ ಪೋಡು ಒರಿ ಪಾರ್ವತಿನ ಮಾನ ಕಾಟಿಕೊಂಡು ಉದ್ದೇಶ ಇದು ಆಯಡ ಯಾನು ಭಾಷಿದ್ದ ತೊಂಡೆ ಆಯನ ಮದಿ ಮ್ಯಾಪೆ ಬಂದು ಕುಡರಿ ಮತ್ತಿನ ಪ್ರಾಣ ರಕ್ಷಣೆ ಮಲ್ತೀರಿ ಆಯನ ರೂಪುಗು ಮಲ್ಲಾದು ಜೀವನ ಮದುವೆ ಪಂಡಿತ ಆಂಡ ಏನನ್ನ ಮದುವೆ ಆಡು ಪಂಡು ಇನ್ನ ಕೈಟ ಆರ್ಯಾರು ಭಾಷಿದ್ದ ತೊಂಡೆ ಈ ಪುಟ್ಟು ದ್ವಿಜನಕ್ಕೆ ಭಾಷೆ ಕೊಟ್ಟು ಪುಣ್ಯ ಕಷ್ಟುಡುಲ್ಲೆ. ಅಜ್ಜ ಅಜ್ಜ, ಈ ಮಗಲಂಚಿನ ಪೂರ್ಣಿಮಾ ಈ ಪುಟ್ಟರು ಕಷ್ಟುಡುಲ್ಲಳು ಇನ್ನು ನೀರೇ ಕಾಪುಲೆ ಅಜ್ಜ, ಈರೇ ಕಾಪುಲೆ, ಈರೇ ಕಾಪುಲೆ. ನೀರು ಬಿಡ್ಪುಣೆ. ಹೆಚ್ಚಿನ ನೀರು ಬಿಡ್ಪುಣೆ. ನಿನ್ನ ಮರಿಗಳು ನೀರು ಬಿಡಿ ಎರವಂಟೆ. ನೀರು ಮಲಿ ಮೇಲೆ ಗುಲ್ಲಾರಲ್ಲಿ ಹೋಗ್ತಾನೆ. ತೋಟದಿಂದ ಮಂಗ ಮರಳದಿಕ್ಕೆ ಮರಿಯಾದ ನೀರು ಬಿಡಿ. ಬೇಲೆ ಮಲ್ಪು ಅಂತಾರೆ. ಬೇರೆ ಮೇಲೆ ಬರ್ತಿದ್ದೆ ಸತ್ಯ ಮೇಲೆ ಉಂಟು. ಇತ್ತಿನ ಗೋಡಿ. ಹಾ ಹೋಗ್ಬೇಕು. ಗೋಡಿ. ನೀರು ಓಡಿ ಹಂಗೆ ಮಣ್ಣಾರ. ಪುತ್ತೂರು. ಪುತ್ತೂರು. ಪುತ್ತೂರು ಆ ಜಾಗ ಎಲ್ಲಿಗೆ? ಪುತ್ತೂರು ಇರುವ ಜಾಗ ಮಣ್ಣಾರ. ಬನ್ನೂರು. ಬನ್ನೂರು. ಬಣ್ಣೂರು ಗೇರ್ನಾಡಿಗೆ ಕೇಟಾಣ. ಈರು ಎರ್ನಾಡಿಗೆ ಬಂಡಾರ. ಪುರಂದರ ನಾಡಿ. ಪುರಂದರ. ಪುರಂದರ ದಾಯಿಂದ ಕೇಟಾಣ. ದಾಯಿಗೆ ನೀರು ಬಂಡಾರ. ಪೂರ್ಣಿಮಾ ಬಂದದ್ದು. ಹಾ. ಅಲ್ಲಿಗೆ ಓಲಿನ ಕೊಟ್ಟು ಏರಿಲ್ಲ ಗೊತ್ತಾಗಲಿಲ್ಲ. ಹೆಚ್ಚ. ಆ ಓಲಿನ ಪೂರ್ತಿ. ಹಾ, ಒಂಜೇ ಪೂರ್ಯ. ಒಂಜಿ ಪೂರಿ. ಹಾ ಹಾ ಹಾ, ಓಪಿನ ಆತ ದೂರ ಹೋಗ್ಬಿನಿ ಅಚ್ಚಿಗೆ ನಾನು. ಮುರಳಿ ಕೊರ್ನ ದಾನೆ ಮಾರೆ. ಮುರಳಿ ಬಣ್ಣ ಉಡ್ಪೇನ ಆ ಬೇಲದ ಆಮೇಲೆ ನೀ ಮೇಡ್ಕೆ ಮುಲ್ಪ ಕೊಡ್ಪುಣ. ಬೇರೆ ಡಾಕ್ಟರ್, ಬೇರೆ ಡಾಕ್ಟರ್. ಹಾ, ಒಟ್ಟಿ. ಶನಿವಾರ ಏನೋ ಹಾ, ಇದು ಪಕ್ಕ. ವಾರ. ಹೌದಾ? ಬರೇ ಬರೇ. ಹಾ ಅಣ್ಣ, ಹೆಂಗ್ ಗಾಡಿ ಹೊಡ್ಚ? ಗಾಡಿ. ಅಂದು. ಗಾಡಿ ಹೋಗ್ಬತ್ತದು. ಓ. ಹೋಗ್ಬತ್ತದ ಗಾಡಿ. ಹೌದು ಹೌದು, ಆ ಆ ಮಲ್ಲ ಗಾಡಿ. ಹೌದು, ನಾ ಎಕ್ಕ ಅಗತ್ಯ ಉಂಟಂತ. ನಾನು. ಎಕ್ಕ ಅಗತ್ಯ ಈ ಒಬ್ಬಳತ್ತ ಆ ಗಾಡಿ ಬಂದದ್ದು. ಆವ ಆವ ಆವ. ಒಡೆ ಒಡೆ. ಓ ಓ, ಅಣ್ಣ, ಬೇಲೆಡಿಲ್ಲ. ಆ ಅಯ್ಯೋ. ಓ, ದೀಪುರು. ಹೋಪುನೆ. ಅಂದಯ್ಯ. ಓ. ನಿನ್ನಲ್ಲಿ ಲೆಪ್ಪಡ ಕಾರಣ ಉಂಟು. ಎಂತ? ಇತ್ತ ದಾಯಿಗೆ ಎತ್ತಿನಿ ಗೊತ್ತಿಲ್ಲ. ದಾಯಿ ಗೊತ್ತಾಯ್ತು. ಯಾನ್ ಬೈಲಿನ ಪೋಡಗೆ ಕೊಂಚಿ ಪೊಣ್ಣು ತಾಗಿನ ಅತ್ತಯ್ಯ. ಇರಾಗ? ಹಾ? ಬಯಲಿಡು. ಹಾ. ಓ, ಇರಾಗ ನೀ ತಾಗಿನೇ ಫೋನು. ಹೆಚ್ಚಿನ. ಫೋನ್ ತಾಗಿನ. ಇದೆಲ್ಲ. ಬಕೈತೆ. ಪೊಣ್ಣು ತಾಗಿನಿಂದು. ಇರಾಗಿಲ್ಲ. ನಾನು ಹೆಂಗ್ ತಾಗದ ಬಲ್ಲಿಂದು. ಇರಾಗಿಲ್ಲ, ಇರಾಗಿಲ್ಲ. ಒಂಜಿ ಪೊಣ್ಣು ಆಗುನ ನನ್ನ. ಇದನ್ನ ಎತ್ತಿದಾಯ ಗೊತ್ತಿಲ್ಲ. ದಾಯಿಗೆ. ಮತ್ತೆ ಮತ್ತೊಂದು. ಯಾವೇನು? ಪ್ರೇಮ ಮಾತ್ರ. ಪ್ರೇಮ ಪತ್ರ. ಹಾ. ದಾಯಿಗೆ. ಪ್ರೇಮ ಮಾತ್ರ. ಎಂಕು ಬರ್ಪುಣಿ? ನಿಕ್ ಬಕ ಈರು. ನಿಕ್ಕ ಪ್ರೇಮ ಪತ್ರ ಕೊಡ್ತು ಯಾರು ದಾದ ಮಾಡ್ಕೊಂಡು ಮಾರಾಯ ಉಚಿತ ದಾಯಿಗೆ ಗೊತ್ತುನಾ? ಎಂತ? ಈ ಹೊಲದಲ್ಲಿ ನೇರ್ದು ಬೇರೆಗಳ ಪ್ರೇಮ ಪತ್ರ ಬರೆತೀನಿ ಉಂಡ. ಯಾನ್ ಬರುತ್ತಿದ್ದೇನೆ. ಸತ್ಯ ಬಂದು. ಸತ್ಯ ಬರ್ಪೆ. ಸುಳ್ಳು ಮನರ. ಇಚ್ಚಾಣ ಯಾನ್ ಬರುತ್ತಿದ್ದೆ. ಒಂದು ಪ್ರೇಮ ಪತ್ರ ಕೊನೋದು. ಹಾ. ಯಾನು ಮೋಕೆ ಮಲ್ತಿನ ಪೊಣ್ಣಾಗಿ ಕೊರಡುತ್ತೆ. ಆ ಈರು ಅಂತೀರ ಪೊಣ್ಣಗೆ ಯಾನ್ ಗೊಂದು ಕೊರಡು. ಹಾ. ಹಾ. ಉದಿತ ಓಡೆ ಗೊತ್ತುನಾ? ಓಡೆಗೆ? ಪುತ್ತೂರುಗು. ಪುತ್ತೂರುಗ. ದಾದಾಜಿಯ. ಹಾ, ದಾಳ ಜನ ಬಲ್ಲೆ. ಪುತ್ತೂರು ಓಡೆ ಗೊತ್ತುನಾ? ಓಡೆಗೆ? ಬಣ್ಣೂರು ಗುತ್ತು. ಬನ್ನೂರು ಗುತ್ತುಗ, ಬನ್ನೂರು ಗುತ್ತುಗು. ನಿಕ್ ನಿದ್ರೆ ಅಜ್ಜ ನಾಪು ಜಯ. ಇಚ್ಚಾಣ ಬಲ್ಲೆ. ಪುರಂದರ ಇಲ್ಲಡಿ. ಪುರಂದರ ನಡೆಗೆ. ದಾದೆಯ. ದಾಳ ಜನ ಬಲ್ಲೆ. ಪುರಂದರ ಇಲ್ಲಡೆ ಹೋದು ಪೂರ್ಣಿಮಗನೇನು ಕೊರಡು. ದುಲಾ ಪೂರ್ಣಿಮಗ. ಅಂದೆ ದಾದಾಂಡು. ಅಣ್ಣ, ಯಾನು ಪೋದು ಬರುವೇನಾ ಪಿರ? ಮಗ ಮುಂದೆ ಮೇಲೆ ಗುರಿ ಏರು ಮಲ್ಪುಡು. ಅವು ಯಾರು ಹೇಳ್ಕೊಡು? ಮಗ ಪಿರ ಬರತ್ತೆ ಯಾವ ಕುಲುವಣ. ಇದ್ದಾನ. ಬರೋಡು. ಬರೋಡು. ದಾ. ಓ. ಏನಂಡಲ್ಲ ದಾಯಿದಿಂದ ಬರ್ತೀನಿ ಕಂಡು ಇದಾದ ಮನ್ಪ. ದಾದ ಎಂಕ್ ಬೇಲೆ ಇಜ್ಜಿ, ಎಂಕ್ ಮರಲು ಬನ್ನೋಡ. ಅವು ಪನ್ನೊಂದುಂಡ. ಬಕ. ಸೂನಗಡೆ ಗೊತ್ತಾಗ್ತದೆ ಊರ್ದಾಗ್ಲಿಗೆ. ಏಜ. ನಿನ್ನ ಕುಜ್ಜಾಲು ನಿನ್ನ ಸುತ್ತಾಯ್ತ ಪುರ. ಯಾನ್ ಮರಲೆ ನೀರು ಅನ್ಪುಣ. ಯಾರು ಕಂಡ ಇಯ್ಯತ ಪಡೋಡಿ. ಬಕ ಇದ್ದಾನೆ. ದಾ. ಹಾ. ನೇನು ಕೊಡೋದು. ಹಾ. ಪ್ರೇಮ ಪತ್ರ ಕೊಡ್ತೀನ. ಹಾ. ನಿಕ್ಕಲ ಎಂಕ್ಲ. ಹಾ. ಮುಟ್ಟು ಬೇತೇರೆಗಳ ಗೊತ್ತಾರ ಬಲ್ಲಿ. ಮಲ್ಪುಜಾನ. ಗೊತ್ತಾಗತ್ತ? ಗೊತ್ತಾಗ. ಬೇಗ ಮುದ್ದು. ಹಾ. ಅದೇ. ಖರ್ಚಿಗೆ ನಾಲಜ್ಜ. ಈ ದಿನೋಲ ಕೊಡಪಂತ ದಾದ ಮಲ್ಪುಡು ಮದಿಮೆ ಆತಿಜಿ ಪನ್ಪ. ಅಂದು. ಇಲ್ಲಿಜ್ಜಿ. ಹಾ ಹಾ. ತಿಂಡಾರ ಪುರ ಮೂಲುಂಟು ಧರ್ಮದ. ಅದು ಮದಿಮೆ ಆತಿಜಿ ನಂದು. ಹಾ. ಬಂಜಿಂದ ಬಂಜಿಗೆ ಏನು ಜಪ್ಪನ್ನ. ತೂಲಿಜ್ಜೆ ಯಾರ ಮನೆಕ್. ಅವುಂಡು. ಮಗದಾದಕ್ಕೆ. ದಿನೋಲ ತಿಂದಿರೇನೆ ತಿಂದಿನ ಆಪುನಣ್ಣ. ಅಸಗಣ್ಣ. ಅವು ದಾಳಜ್ಜಿ. ಈ ದಾದ ದಾದ ತಿನ್ನೊಚ್ಚಿ. ಇಜ್ಜಿ ಇಜ್ಜಿ, ದಾದ ದಾದ ತಿನ್ಪುಜಾನು. ದಾ. ಹಾ. ಹೆಚ್ಚೆಚ್ಚಿ. ಹಾ. ನಿಕ್ಕೊಂತ ಮಾತ್ರ. ಒಂತ ಮಾತ್ರ. ನಾಯಿಗೆ ಒಂತ ಕೊರ್ಪುಡು. ಒಂತ ದಾಯಿಗೆ. ಪದವು ಇಚ್ಚಿದ್ದ ಅತ್ತು. ಹಾ, ಹಾ. ಉಂಡು. ಹಾ. ಅಂಡ ಈ ಮುಸ್ತು ಅಡೆ ಪೋಯ್ಬಕ್ಕ. ಹಾ. ಅವಳು ನಿನ್ನನ್ನು ತೂದು ನಿಕ್ಕು ಕೊರ್ಪೆ. ಹಾ, ಎಂಕು ಕೊರ್ವೇರು, ಎಂಕು ಕೊರ್ವೇರು ನಮ್ಮ ಜಾತ್ರೆ. ದಾದೆ. ಅದು ಕೊರ್ವೇರು ಕೊರ್ವೇರು. ಪಣವು ಕೊರ್ಪೇರು. ಒನವು ಒನವು. ಆತೆತ್ತು. ಹಾ. ಅವಳು ಬಗೆ ಬಗೆತ ತೆನಸುಲು ಪುರ ಉಂಡು. ಹಾ ಹಾ. ಐದು ನಿಕ್ಕು ಬಲಸುವೇರು. ಹಾ ಹಾ. ಏತ್ ಜನ ಬಲಸಿಯರು. ಹಾ. ಒಮ್ಮೆ ಕಾರಣ ಗೊತ್ತಿದ್ದು ಬಂದರ ಬಲ್ಲಿ. ಅವನು ನಿಂತು ನಿಗಾಂಟು ಗೊತ್ತು ನಿಂತು ಬಲಸೇರು ನಿಗಾಂಟು. ದಿಕ್ಕು ಕುಲ್ಲದಿ ಇದು ಬಲಸುವೆ. ಅವೇ ಕುಲ್ಲಾದಿ ಕುಲ್ಲಾದಿ ವಲಸೇರು ಜಬಡಾದ ವಲಸೇರು ರಾಜ್ಯ. ಹೌದಾ, ಅದಕ್ಕೆ ಅಂಚ. ಅತ್ತೆ ಬಿನ್ನೆ ಹೋಗಿನತ್ತ. ಅಚ್ಚ. ಹಾ, ಹಾ. ಹೆಚ್ಚಿನ ಕೊಡ್ತಲ್ಲ. ಯಾನು ಮೋಕೆ ಮಲ್ತಿನ ಪೊಣ್ಣನ ಇಲ್ಲಿ ಒವ್ಲ ಬರ್ತಿದ್ದು ಮಗನ ಬಲ್ಲಿ. ಯಾನ್ ಗೊಚ್ಚಿನ ಪನ್ಪುಣ ಹೆಚ್ಚಿ. ಹೌದಾ ಇದು? ಅವನಿಗೆ ಗೊತ್ತು ಕೊರ್ಪೇರು. ಆಂಟು ಕೊರ್ಪೇರು. ಸೀತುಲಗೆ ದೋರಲ್ಲ ಅಂತ ಸತ್ಯ. ಆನಂದ್. ಆಂಡ ತಿಂದು ಪೂರ ಬಂದಾಗ ಐದು ದೋರ ಅವನು. ಅನ್ನ ಹೆಚ್ಚ. ಬಿರಬನ್ನಗಲ್ಲ ಯಾನು ನೀಡು ಬಾರ್ದಿನ ಕಡ್ಡಗಳ ಕಾಪೆ ನಿಜ ಆಂಟು ಗೊತ್ತು ನಿಂಗೆ. ಹೌದಾ ಇದು? ಅವು ಹೆಂಗ ಅಂದಾಜು ಆಪುಂಡು. ಅಚ್ಚಪುರ ಮದರವಲ್ಲಿ ಆಯ್ನಾತು ಬೇಗ ಓಲೆಯನ್ನು ಕೊಡ್ದು ಬಲ ಉದಯಕ್ಕೆ ಮಾತ್ರ ಕೊಡು. ಆವ. ಹೇಳ ಬರಚ್ಚಿ. ಆವಣ್ಣ. ಬೇಗ ಬಲ. ಇಂದು ಪುತ್ತೂರು ಇಂದುಲ ಪುತ್ತೂರು ಇಂದು ಪುರಂದರ ಪುರಂದರ ಇಂದು ಪೂರಿಗೆ ಆ ಒಬ್ಬ. ಪುತ್ತೂರು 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 ಬನ್ನೂರು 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 ಬನ್ನೂರು. ಮೂಲೆ. ಮೂಲೆ. ಇಂದೇ. ಅಂದು. ಪುರಂದರ. ಆರ್ ಪೋತೀರಿ. ಹೋಯರ. ಅಯ್ಯೋ. ಅಯ್ಯೋ ದೇವ್ರೇ, ಹೋಯರ. ಅಂಚತ್ತಿ ಆರ್ ಪಿದೇ ಪೋತೀರಿ ಅಂದು. ಇದೇ ಗೊತ್ತಿಲ್ಲ. ಇದೇ ಪುದೇ ಗೊತ್ತಿಲ್ಲ ಮನೆಯವ್ರಿಗೆ. ಇದಕ್ಕೆ ಏನಂತ ನಮಸ್ತೆ ರಾತು. ಅಂದು. ಅಂದು. ಮೂಲು ಪೂರಿಂಡಿಗೆ. ಪೂರಿ ಅಂಚತ್ತು. ಮಗ. ಪೂರ್ಣಿಮಾ. ಯಾನೆ. ಅಂದು. ಇದೇ ಕೊರ್ರೆ ಹೊತ್ತಿರ. ದಾದೆ. ಕೊರ್ರೆ ಹೊತ್ತಿರ. ದಾದುವಿರು. ಕೊರಿಯರ್ ಕೊರ್ರೆ. ಅಂದೆ ಈರ್ನು. ಯಾರು ಗೊತ್ತಿಲ್ಲ. ಅಂದೆ. ಅಂದು. ಆವು. ರಡ್ಡುಂಟು. ರಡ್ಡುಂಡಿ. ಒಂಜಿ ಧರ್ಮೇಂದ್ರ ಕೊಡ್ತೀನಿ. ಒಂಜಿ ನರೇಂದ್ರ ಕೊಡ್ತೀನಿ. ಅಂದೆ. ಅನ್ನ ಮಧ್ಯಾಹ್ನ ಕೊಡು. ಅಂದೆ. ಅನ್ನ ಅಂದೆ. ಆವು. ರಡ್ಡಲ ಕೆಂಪುದ. ದೇವರೇ ತಾದು ನರೇಂದ್ರ ಬೆಳಕಿನ ಓಲೆ ಆರಿದಿದೆ ನಿನ್ನ ಮಾನರಕ್ಷಣೆ ಮಲ್ತೆ ದಾದರ ಗೊತ್ತಿಜ್ಜಿ ಎನ್ನ ರೂಪకు ಮಲ್ಲ ಎನಿಚಿನಿ ಎನ್ನ ಮದುವೆ ಪಂಟಿನ ಉದ್ದೇಶದ ಎನ್ನ ಕಡೆ ಭಾಷೆ ಇದ್ದ ತೊಂಡ ಪದಿನೆಂಟು ಕಾಲಾವಕಾಶ ಕೊಡ್ತೆ ನನ್ನೆಲ್ಲ ಉತ್ತರ ಬೈದಿಚ್ಚಿ ದೇವರೇ ಧರ್ಮೇಂದ್ರ ಬೆಳಕಿನ ಓಲೆ ಆ ನಿನ್ನ ಪ್ರಾಣ ರಕ್ಷಣೆ ಮಲ್ತಿನಯ್ಯ ದಾದನ ಜೀವನ ಮದುವೆ ಅಂಡ ನಿನ್ನೆ ಮದುವೆ ಮಾಡಿಬಿಟ್ಟು ಉದ್ದೇಶದ ಇದು ನಿನ್ನ ಹೇಳ್ತಿರೋ ಭಾಷೆ ತೊಂಡೆ ಪದಿನೇನಿದ್ದ ಕಾಲಾವಕಾಶ ಕೊಟ್ಟ ಉತ್ತರ ನಂದಲ ಬೈಚಿ ದೇವರೇ ದೇವರೇ ದಾದ ಒಂದು. ಉಭಯ ಕರವಸಿರನು ಉಭಯ ಕರವಸಿರನು ಅಪನಿರಾಕಿಸಿ ದುಃಖ ಅಪನಿರಾಕಿಸಿ ದುಃಖ. ದಾದ ಒಂದು. ಸಭ್ಯರಿವರ್ ಅಣ್ಣ ತಮ್ಮಂದಿರರಿಯುದ. ಅಂದು. ಸಭ್ಯರಿವರ್ ಅಣ್ಣ ತಮ್ಮಂದಿರ ಅಪರಿತ ಕಳವಳಿ ಅಬಲಿಯ ಕಳವಳಿ. ಮರೆಯದ ಮನಸ್ಸು ದೊರೆಯದ ಮರೆಯದ ಮನಸ್ಸು ದೊರೆಯದ ವಿದ್ಯಾ. ಎರಡು ದೋಣಿಯ ಪಯಣ, ಎರಡು ದೋಣಿಯ ಪಯಣ, ಎರಡು ದೋಣಿಯ ಎರಡು ದೋಣಿಯ ಪಯಣ, ಎರಡು ದೋಣಿಯ ಇಚ್ಛೆ ದೇವರೇ, ಈ ಪುರ್ತುಡು ಇಚ್ಚಿನ ಪಾಲಕ ಎಂಚಿನ ಸ್ಥಿತಿ ಬಂದಿದ್ದು ಪೋಡು ಪೋರಿ ಜನ್ಮಡು ವಾ ತಪ್ಪದ ಬೇಲೆ ಬಂತೆಂದು ಈ ಜನ್ಮಡು ಇಂಚಿನ ಶಿಕ್ಷಣ ಅನುಭವಿಸೊಂದಿಲ್ಲ. ரெட்டு ಜನಕ್ಕೆ ಭಾಷೆ ಕೊಡ್ತೆ ಆಂಡ ಸರಿಯಾದದ್ದು ಏನ್ ಅಂಡ ಮುಗುಲು ಏರು ಅಂಡಮೆಕ್ಕೆ ಯಾದುಲ್ಲರ. ಇಚ್ಛೆ ಇಚ್ಛೆ, ನನ್ನ ದುಂಬಗಿನ ಜೀವನಡು ಮುಗುಲಿನ ಮದುವೆ ಆಯ್ತ ಅಂಡ ಎಡ್ಡೆ ರೀತಿಯ ಸಂಸಾರ ಪ್ರಸಾದ ಉಂಟೆ ಪಂಡಿಗೆ. ಖಂಡಿತವಾಗ್ಲೇ ಇಚ್ಛೆ, ಖಂಡಿತವಾಗ್ಲೇ ಇಚ್ಛೆ. ಪುಣ್ಯ ನೆಚ್ಚಿನ ಯಾರು ಈ ಅಕೇರಿದಲ್ಲಿ ತೀರ್ಮಾನಕ್ಕೆ ಬೈದೆ ரெண்டு ಜನಕ್ಕೆ ಬಾಳು ಕುಪ್ಪಿನ ದುಂಬು ಎನ್ನ ಜೀವನ ಕಳೆಯೋಣ ಪುರ್ತು ಮಲ್ಪುಚಿ ದುಂಬು ಪೋಪೆ, ದುಂಬು ಪೋಪೆ ಆಡ. ವಿಧಿಯು ಬರೆದಿದೆ ಕಣ್ಣೀರ ಕಥೆಯು, ದೇವರಾಗಿದ ನಾಟಕ ಇದು. ವಿಧಿಯು ಬರೆದಿದೆ ಕಣ್ಣೀರ ಕಥೆಯು, ದೇವರಾಗಿದ ನಾಟಕ ಇದು. ದೇವರಾಗಿದ ನಾಟಕ ಇದು. ದೇವರಾಗಿದ ನಾಟಕ ಇದು. ಇಚ್ಛೆ ಅಜ್ಜ ಅಜ್ಜ, ದಾಗಿ ಸ್ಥಿತಿ ಬಂದದ್ದು ಪೋಡು ರಟ್ಟು ಜನತೆ ಕಣ್ಣುಗಳ ಈ ಪೂರ್ಣಿಮೆ ತೋಜರ ಬಳ್ಳಿಂದ ಅಂಡ ಈ ಪೂರ್ಣಿಮೆ ಅಕೀರ ತೀರ್ಮಾನ ಒಂಜೆ ಆದಿಲ್ಲ. ತಡ ಮಲ್ಪುಜಿ, ತಡ ಮಲ್ಪುಜಿ. ತೋಜಂಚಿನ ಕಿದುಕುಲಾಗಿದೆ ಎನ್ನ ಪ್ರಾಣನು ಯಾರ. ಮರುಗ ಮರುಗ ಬಾಲೆ ಬಾಲೆ ರಕ್ಷಿಸುವೆ ನಾನು. ಪರಮ ಪಾವನ ಕೇಳ. ಜೀವನಡು ಕಷ್ಟ ಬತ್ತಿನ ಬಂದ ಆತ್ಮಹತ್ಯೆನೇ ಪರಿಹಾರಾತ್ಮಕ ಎನ್ನ ಕ್ಷೇತ್ರ ನಂಚಿನ ಮೊಟ್ಟೆ ಕ್ಷೇತ್ರವು ಪೋಲ ಅಲ್ಪ ಎಡ್ಡೆ ಆಣನ ಕೈಪತ್ತಿನ ಯೋಗ ಭಾಗ್ಯ ಯಾನಿ ಕಣಿಸವೆ. ದೀರ್ಘ ಸುಮಂಗಲಿಯಾಲ, ದೀರ್ಘ ಸುಮಂಗಲಿಯಾಲ, ದೀರ್ಘ ಸುಮಂಗಲಿಯಾಲ. ಅಜ್ಜ. ಅಜ್ಜ, ಅಜ್ಜ, ಜೀವನನೇ ಬೊಚ್ಚುವಂತ ಉದ್ದೇಶ ಇದು ಕಿದುಕುಲಾಗಿರಿ ಪೋಯಿನಾಲಿ ಯಾನೆ ಆ ಪುಟ್ಟುಡು ಯಾದ ನಮ್ಮನ್ ಮತ್ತಿನ ಅಜ್ಜ ಮತ್ತು ಬನ್ನಿ ಪಾತಿರಂಡಲಿ ದಾನಿ ಜೀವನ ಕಷ್ಟ ಬತ್ತಿನ ಬಂದು ಆತ್ಮಹತ್ಯೆ ಉತ್ತರ ಮೋಡೆ ಬಾಲೆ ಇನ್ನು ಕ್ಷೇತ್ರ ವಾಯನಂಚಿನ ಮೊಟ್ಟಿನಕ್ಕೆ ಕ್ಷೇತ್ರ ಬೆಳೆ ಬಾಲೆ ಇನ್ನು ಕಷ್ಟ ಪರಿಹಾರ ಮತ್ತು ಕೊಪ್ಪಿನ ಪಾತ್ರ ಬಂತೇನೆ ಹೊರ್ತು ಮಲ್ಪುಜಿ ಆಯನಂತ ಬೇಗ ಮೊಟ್ಟಿನ ಕ್ಷೇತ್ರ. ದಾದ ನಿನ್ನ ಆಸೆಗೆ ಪಾತೆರ್ವಸ ದಾದ ಅಂದು. ಯಾದ ಸೇಸರಲ್ಲಿ ಬೇರೆ ಕಳ್ಕೊಡೆ. ಶೇಷನ ಬೇಳ ಬರ್ತನ. ಆ ಯಾನೊಂಜಿ ಬೇಳ ಪಂಡಿದಿತ್ತೆ. ಮರ್ಲನ ಗುದ್ದೋಳಿ ಬರ್ಲೆಕ್ಕ. ಬರ್ವೆ ತೂಕ ಬರ್ವೆ. ಸೇಸ. ಹಾ. ಹೋಯನ. ಹೋಯ. ಕೊರಿಯನ. ಕೊರಿಯ. ಉತ್ತರ ದಿಕ್ಕಿಲ್ಲ. ಉತ್ತರ ಕ್ರಿಯಾ. ದಾದ. ಶೇಷ. ಅಣ್ಣ. ಹೋಯನಯ. ಹೋಯ. ಕೊರಿಯನಯ. ಕೊರಿಯ. ಉತ್ತರ. ಉತ್ತರ ಕ್ರಿಯಾ. ಹೆಚ್ಚಿನ ಮಾಡ್ತೇನೆ ವಿಜ್ಞಾ. ನಾನು ಊರು ತಿರ್ಗೋದು ಪೋನಾಗ ಪೋನಾಗ ಒಂದು ಪೊಣ್ಣನು ಒಂದು ಪರಪ್ಪಿ ಮೇಲುಗೈ ಮಾಡೋದು. ಹಾ ಹಾ ಯಾರು ಪೋಯ ಪರಪ್ಪರು ರೂಪಿಗಿರುತ್ತೆ. ಅಲ್ಲ, ಮಾನ ರಕ್ಷಣೆ ಬರುತ್ತೆ. ನಿನ್ನ ಕರ್ತವ್ಯ ಅಂತ. ಅಂತ. ಆತನ ಆ ಪಣ್ಣನು ನಿಜ. ಈರನ್ನು ಮದುವೆ ಅವಳು. ಅದಕ್ಕೆ ನತ್ತಿಗೆ ಅದು ಭಾಷೆ ಕೊಡು ಬಣ್ಣ. ಯಾರು ಭಾಷೆ ಕೊಡಿ. ಭಾಷೆ ಕೊರಿಯ. ಭಾಷೆ ಕೊಡ್ತು ಏದು ದಿನ ಕದ್ದು ಬರೋಡು ಪೊಣ್ಣು ಕೇಳಿದಾಗ ಮತ್ತೆ ಜೊತೆ ಕಾಲಾವಕಾಶ ಕೇಳಿದ. 15. ಅಣ್ಣ, ನಿನ್ನ ನಿನ್ನ ರಾಜ್ಯದಲ್ಲಿ ಯಾರು ಸಾಧ್ಯ ರೂಪಾಯಿ ಹೋದ ಪುನಃ ಹೊರತು ಹೊರ್ತಿ ನೀರ್ಗು ಮೂರ್ತಿತ್ತಾನೆ. ನೀರ್ಗು ಮೂರ್ತಿನಲ್ಲಿ ರಕ್ಷಣೆ ಮತ್ತೆ ಅಲ್ಲಿ ಚಂಡಿ ಪುಂಡಿ ಅದಿತ್ತಾನೆ. ಆ ಚಂಡಿಗೆ ನಾವು ಪುಂಡ್ಯವು. ಪಾತೆರದಿಯ. ಹಾ ಹಾ. ಅಲ್ಲ, ಪ್ರಾಣ ರಕ್ಷಣೆ ಮತ್ತೆ ಅಲ್ಲಿಂದ ತೂದು ಮರ್ಲಾದ ಪೋಯ ಅಲ್ಲ ಭಾಷೆಯನ್ನು ತೆಕ್ಕೊಂಡೆ ಯಾರು ನಿನ್ನ ಅನುಮತಿ. ಭಾಷೆ ಕುರ್ನೆ ತಿಂದುಂಡೆ. ಭಾಷೆಯನ್ನು ತೆಕ್ಕೊಂಡೆ 15 ದಿನ ಕಾಲಾವಕಾಶ ಕೇಳಿದ. 15 ತಾಗಿ 15 ಆಪುಜ. ಸಾವು. ಮತ್ತೆ ಇದಿನ 13 ಆವು. ಹೆಚ್ಚಿನ. ಇದಿನ 15 ಆವು. ಹೆಚ್ಚಿನ. ಹತ್ತು ಅಂಚೆ ಪ್ರಧಾನ ಹಿಂಗ ಎಕ್ಕು ಮದಿ ಬಾಯಿ എടുത്ത് ಕನಿ ಮದಿ ಮಲ್ಪುಗ ಬಣ್ಣದು. ಹೆಚ್ಚ. ಎಕ್ಕು ಮದಿ ಮಲ್ಪುಗ. ಆ ಬಾ. ಮದುವೆ. ಅದು ಮದುವೆ ಒರಿ ಗುಲ್ಲೋಡು. ಒರಿ ಗುಲ್ಲೋಡು. ಏ, ಈ ಒಳಗೆ ಬಾರೆ ಹಿಂದೆ ಕೂಡ ಬಿದ್ದೇರು ಪತ್ರ ಬಿದ್ದೇರು ಜಿ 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 ದಿಕ್ಕು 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 ಸುಧಾರಿ ಕೊಡು. ಯಾರು ಗುಲ್ಲುಜಿ. ಏತು ಬಂಗಾರ ಮಲ್ಲಜ್ಜಿ ಇಮ್ಮೆನ ಮಂಡೆನೇ ಏಳು ಮಂಟಪ ಬಂತು. ಎನ್ನ ಮಂಡೆಡು ಎಂಚ ಮಂಟಪ ಮಲ್ಪುಣೆ? ಅಂಚ. ಆ ಚಿಂತನೆ. ಎನ್ನ ಮಂಡೆಡು ಮಂಟಪ. ಆತದ್ದು. ಮಂಟಪ ಮಾತ್ರ ಪಕ್ಕ. ನಿನ್ನ ಮಂಡೆನೇ ಏಳು ಅಡಿಗೆ ದೇವಸ್ಥೆ ಪುರಾವು. ಅಡಿಗೆ ಕನಕು ಒಲ್ದಿಪ್ಪುನೆ ಬಾಯ್ಡ್ ದೀಪುನ. ಆಲೋಚನೆ ಅಡಿಗೆ. ಮೂಕುಡು ದೀಪುನ. ಏಯ್. ಆಲೋಚನೆ ಆಲೋಚನೆ. ಆಲೋಚನೆ. ಇತ್ತೀಚಿನತ್ತ ಬಗೆತ್ತ ಕಚ್ಪು ಒಣದು ಉಪ್ಪು ಪುರ ಒಡಂದು. ಗೊತ್ತಾದ? ನೂತೊಂದು ಬೈತದ ಇಂಡಿಯಾ. ನೂತೊಂದು ಬಗೆ. ಎಂಚಿನವು ಜಿಲಾಬಾವ. ಹೆಚ್ಚಿನಯ. ಪಕ್ಕ. ಜಿಲೇಬಿ. ಜಿಲೇಬಿ ಅವು. ಲಾಡು. ಲಾಡು ಕಾಯಿ ಮಲ್ಲಿಗೆ ಒಂದು ಹೋಲಿಗೆ. ನಾಯಿ ಒಳಗೆ. ನಾಯಿ ಒಳಗೆ. ನಾಯಿ ಒಳಗೆ. ಕಾಯಿ ಒಳಗೆ ಕಾಯಿ ಒಳಗೆ ಅವು. ಹಾ ಹಾ. ಪಕ್ಕ ಚಕ್ಕುಲಿ. ಮಲ್ಲ ಚಕ್ಕುಲಿ. ನಿಕ್ಕು. ಉಂಡೆ. ದಿಕ್ಕು ಹೂ ಮಾತ ಬೋಡು. ಪೂರ ಮಲ್ಪುಗ. ದಿಕ್ಕು ಮಲ್ಪುಗ. ಆಂಡ ಎಣ್ಣೆ ತೊಂಜಿ ಬೋಡು. ಹೋಗಿ. ನೂತ ರಡ್ಡ ಔಟ್. ನಿನ್ನ ಆಸೆ. ಎನ್ನ ಆಸೆ? ನಿನ್ನ ಆಸೆದೆಲ್ಲ ಕಪ್ಪರು ಹೋಗ್ಬಾರ್ದು. ನಂಗೆ ಚಟ್ಟಂಬಡೆ ಬೋಡಿ. ಏಯ್, ಚಟ್ಟಂಬಡಿ ಏಪಯ ಕೊರ್ಪು. ಚಟ್ಟಂಬಡೆ ಎಲ್ಲ ಬೋಡವು. ಚಟ್ಟಂಬಡಿ ಸಾವುಗತ್ತೆ ಪತ್ತುರು. ಅಂದು. ಅವು ಕೊರಿಯರ್ ಕೊರಿಯರ್ ಮದುವೆ ಅವ. ಪಕ್ಕ. ಇಂಕು ಮದುವೆ ಆಗಿರೋದಕ್ಕ ಯಾರು ಪೊಣ್ಣ ಅಂತ ಇಕ್ಕು ಮದುವೆ ಆಗ್ತದೆ. ಎಂಕು ಬರ್ಚಾಡು ಎಂಕು ಮದುವೆ ಬರ್ಚು. ಏಯ್ ದಾದಾ, ಅಂಡೆ ಬಂಡೆ ಅತ್ತೆಂಚಿನ ಎಂತ? ಅಣ್ಣಗ ಆವೊಂದಿತ್ತದ ನಿಕ್ಕು ಮದುವೆ ಮಲ್ಪೆ. ಆ, ಅಂಚ ಅಂಚ. ಅಂಡೆ ಬಂಡಿನ ಪಾತೆರ ಬಗ್ಗೆ ಕಾರಣ ಉಂಟು. ಈ ಓಲುಪ್ಪುಡು ಓಲುಪ್ಪುಡು. ಈ ಅರಮನೆ ಟುಪ್ಪುಡು ಹಾ, ಹಾ. ದಿಕ್ಕು ಒಂಜಿ ವೇಳೆ ಈಯೇ ಮೋಕೆ ಮಲ್ತಿನ ಪೊಣ್ಣನ ಮದಿಮೆ ಅದು ಪತ್ತುಗ ಹಾ. ದಿಕ್ಲೆಗ್ ನಾಲ್ ದಿನಟು ಗಲಾಟೆ ಶುರು ಆಪುಂಡು. ಗಲಾಟೆ ಆಪುಂಡು. ರಡ್ಡು ಜನ ಅರಮನೆನು ಬುಡ್ದು ಪೋಬಾರು ಪೋಪಾರು. ಮುಲ್ತ ವ್ಯವಸ್ಥೆ ಪೂರ ಏರ್ತುಪ್ಪುಡು ಆ, ಅವ್ವ. ಅರಮನೆ ಅಲ್ಕುಲ ಅವಳ ಅರಮನೆಗೆ ಅಲ್ಕಲ, ಅವ. ಪೊಣ್ಣನ ಗುಣ ನಡತೆ ಹಾ. ಗೊತ್ತು ಹಾ. ದಿಕ್ಕು ಮದಿಮೆ ಮಲ್ಪೆ ಐತ ಅರ್ಥ ಇದು ತೈತಪುರ ವಚ್ಚಿನ ಕೊಡಿ. ಎಂತಾಯ್ತ ಬರ್ತಿ ಎಂಕೆಲ್ಲ ಗೋಲ್ದು ಗೊತ್ತುಂಟು, ಗೊತ್ತುಂಟು. ಹಾ, ಗೋಲ್ದು ಅಂಚೆ. ಹಾ ಹಾ ಅವು ಎಲ್ಲ ತಿಕ್ಕುನ ತರಪುರ ದೆಪ್ಪು. ತರದೆಪ್ಪುಡು. ತರದೆ ಕೊಡ ಉಂಟು ಅಂಚೆ ಭುಜಂದು ಹಾ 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 ಆಯ್ತು ಬೇಡ ಉಳ್ಳೆ ಇರುತ್ತ ಬೊಂಬುಚ್ಚಿ ಬುರ್ಲೆಕ್ಕ ಬೊಚ್ಚಿ. ಬೊಂಬುಚ್ಚಿ ಲೆಕ್ಕ ಬೊಚ್ಚಿ ಬೊರ್ಲಾದ್ ಬೋರ್ಲಾದು. ಬೊರ್ಲಾದು ಕೂಡ ಹಾ ಓಲೆ ಬರ್ತೆ. ಅಂದು ಹಾ ಇರು ಪುತ್ತೂರು ಯಾರು ಗೊತ್ತು? ಇರು ಪುತ್ತೂರು ಈರ್ಲ ಬನ್ನೂರು. ಬನ್ನೂರು ಇರು ಬನ್ನೂರು ಇರು ಪುರಂದರೆಡ್ಡಿ. ಇರು ಪುರಂದರೆಡ್ಡಿ ಇರು ಪೂರ್ಣಿಮಾ. ಇರು ಪೂರ್ಣಿಮದು ಆ ಏ ಎಬಗಿಂಗಲೇ ನಿಕುಲು ದಪ್ಪ ಮಂಡಲಕ್ಲೆ ದಾದೆ. ಎಂಚಿನ ನಿಕುಲು ನಟ್ಟಿನ ಒಂದೇ ಬಣ್ಣಗ ಕೊಡ್ತಾರ ಪೂರಿ ಒಂದೇ ಪೂರಿ ಕೊಡ್ತಾರೆ ಏಯ್. ಹೆಚ್ಚಿನ ಬಸ್. ಹೆಚ್ಚಿದೆ ರಡ್ಡು ಜನ ಅಲ್ಲ ಈ ಓಡಿ ಪೋಯೆ. ಈ ಸುರುಕ್ಕು ಕಲೆ ಆ, ಪುತ್ತೂರ್ಗು ಒಂಚಿ ಪೋಯಿನಿ ಇಂಚಿಗೆ ಪೋಯಿನ ತಾಚಿ ಉಡುಪಿ ಪುತ್ತೂರ್ಗು ಪೋಯನ ಉಡುಪಿ ಮುತ್ತಿರ ಇಂದೇ ಪುತ್ತೂರು ಮಾಣಿ ಪುತ್ತೂರು ಪೈನೆ ಮಾಣಿ ಮಾಣಿ. ಮಾಣಿ ಪುತ್ತೂರು ಈರು ಬಣ್ಣದ ಮಾಣಿ ಪುತ್ತೂರು ಬೊಳುವಾರು. ಬೊಲ್ವಾರು ಬೊಳುವಾರು ದಿಕ್ಕು. ಬೊಲ್ವಾರು ದಿಕ್ಕು. ಬೊಳುವಾರು ದತ್ತು. ದತ್ತಿಗೆ ಈ ಕಟ್ಪಾಡಿ ಕಾದು ಪೋಯಿನ ಇಜಿ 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 ಬೊಲ್ವಾರು ಗೀರ್ ಬಣ್ಣ ಬೊಲ್ವಾರು. ಅಲ್ಲ, ಬೊಲ್ವಾರು. ದತ್ತಿಗೆ. ದತ್ತಿಗೆ ಹೋಗ್ತೀವಿ. ದತ್ತಿಗೆ ಹೋಗ್ತೀವಿ. ಅಲ್ಲ, ಎಡತ್ತಿಗೆ ಇದು. ಆ ಎಡತ್ತಿಗೆ ಎಡತ್ತಿಗೆ ಹೋಗಿ ಆ ಎಡತ್ತಿಗೆ ಹೋಗ್ತೀವಿ. ಇಲ್ಲೂ ದಿಕ್ಕದಲ್ಲ? ಇಲ್ಲ ದಿಕ್ಕಿದೆ. ಎನ್ನ ಕೊಂಡಂತು ತನ ಹಾ. ಎನ್ನ ಕೊಂಡು ಉರುಟು ಉರುಟಾದು ಹಾ ಉರುಂಟು ಉರುಂಟಾದು ಹಾ. ಉರುಂಟು ಪೊರ್ಲು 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 ಉದ್ದ ಕುಜಾಲು ಉದ್ದ ಕುಜಾಲು ಹಾ ಹಾ ಹೌದು ತೂತೆ ಸೀರೆ ತುತ್ತುದು ಸೀರೆ ತುತ್ತುದು ಎಂತ ಇರ ಎನ್ನ ಬಣ್ಣ ಸೀರೆ ತುತ್ತು ಜಲಿ. ಹೆಚ್ಚಿನ ಚತ್ತು. ಬಕಂಚಿಲೆ ಸೀರೆ ಒಂಜಿ ತುತ್ತು ಲಂಗ ಪಾಡ್ದು ಇಂಚ ತುಂಡು. ಅರ್ಧ ಸೀರೆ ಅರ್ಧ ಸೀರೆ ಹಾ. ಎನ್ನ ಬಡ್ಡಿ ಎಣ್ಣೆ ಕಪ್ಪು. ಎಣ್ಣೆ ಕಪ್ಪತ್ತಿ ಎಣ್ಣೆ ಕಪ್ಪು ಅಂತ ಅಭಿನಿ ಎಣ್ಣೆ ಕಪ್ಪು ಅಭಿನಿ ಎಣ್ಣೆ ಕೆಂಪು ಎಣ್ಣೆ ಕಪ್ಪಿಯ. ಎಣ್ಣೆ ಕೆಂಪು ಏಯ್ ಬಣ್ಣ. ಆ ಬಣ್ಣ ಈ ಬಣ್ಣ ಅಂತ ಬಂದ್ರೆ ಅಭಿಜಯನಿಗೆ ಹಾ ಅಲ್ಲ ಬಕ್ಕ ಅಂಚ. ಅಂಚ ಒಂಜೇ ಬಣ್ಣ ನಿಗಲ್ ತೂತೀನಿ ಒಂಜೇ ಪೂರಿನ ತೂತೀನಿ ಅವು ಪಣ್ಣು ರಡ್ಡುಲ ಒಂಜೇ ಪೂರಿ ಅದ ದಾದನ ಒಂದು ಸಮಸ್ಯೆ ಆಗ್ತದೆ ಇಷ್ಟ. ಸಮಸ್ಯೆ ಆಗ್ತದೆ. ಹಾ. ಒಂದು ಕೆಲಸ ಮಾಡ್ಕುವ. ಎಂಚ ಯಾರು ಒಂಜಿ ಉದ್ದ ಅರಸು. ಹೌದು, ಆತ? ಗೊತ್ತುಂಟು, ಹಾ. ಅಪ್ಪ ಅರಸು ಐನೆ ಪಂಡಿ ಪಾತ್ರ ತಪ್ಪುನ ಲೆಕ್ಕಜ್ಜಿ. ಹಾ. ಭಾಷೆ ಕೊಡ್ತೆ. ಅಂಚ ಅದು ಪೂರ್ಣಿಮನೆ ಅಲ್ಲ, ಅದು ಬೇರೆ ಕೊಂಚ ಮದುವೆ ಮಾಡ್ಕೊ ಮಗ್ಯೋ. ದಾದ ಪರ್ಪಸ್ ಹಾ. ಈ ಒಂಜಿ ಊರ್ದ ಅರಸು ಸತ್ಯ ಏತ ಬಟ್ಟಲ ನಿನ್ನ ಮೋಕ್ಯದ ಮೆಕ್ಕೆಯ ಹಾ. ಅಂತ ಹಾ. ಇತ್ತಲೆ ಪ್ರಾಣ ರಕ್ಷಣೆ ಮಲ್ತಿನ ಹತ್ರ ಉಲ್ಲ ಹಾ. ಹಾಲು ಒಂಜಿ ನೀರು ಗುರುಸಾಯ್ತು ಅಲ್ಲ ನಿಂಗೆ ಮದಿ ಬರ್ತದ ಇಂಚ ಯಾರಾದ್ರೂ ಭಾಷೆ ತೊಂದೆ ಯಾರು ಭಾಷೆ ಕೊಡ್ತೆ ಅಂತ ಭಾಷೆ ಹಾಳಾರ ಬೆಲೆ ಅಂತ. ಅಪ್ಪನ ಯಾರಿದೆ ತೊಂದೆ ಭಾಷೆ ಅಲ್ಲ ಈ ದೆತ್ತುರ್ಲೆ ಬಂದ ಅಲ್ಲಿ ಒಂಚೆ ಬರ್ತದೆ ತೊಂದೆ. ಯಾರು ಸೀದಾ ಆಲೆಗೆ ತೆಗೆ. ವಂಚನೆ ಮಲ್ತಿದೆ ಈ ತೊಂದಿದ್ದೆ ತುಂಬೆದ ಆಗಿದೆ ತೊಂದೆ. ವಂಚನೆ ಮಲ್ತಿದೆ ತೊಂದಿದ್ದಿ ಯಾನಲ್ಲ ಪ್ರಾಣ ರಕ್ಷಣೆ ಮಲ್ತೆ ಹಾ. ಅಲ್ಲ ಕೊರ್ಲುಗು ಮಾರ್ಲ ಅದು ಭಾಷೆ ಇದೆ ತೊಂದೆ ಓ, ನಂಚು ಬಲ್ಲ ಕೊಡ್ತಂಟಿ. ಹಾ. ಒಂಜೆ ಪೊಣ್ಣು ನಿಕ್ಕು ಗೊತ್ತಿಲ್ಲ. ಗೊತ್ತುಂಟು ಮುಗಿದಾಯ್ತು ಪಂಡಿ ಜೇತು. ಅವು ಆರದ್ದು ಮನೆಯವರಲ್ಲಿ ಅಂತೀರಿ ಅವ್ರಿಗೆ ಪಣ ಬರ್ತಿ. ಪಣ ಕೊಡ್ತೀರಿ. ಯಾರು ಗೊತ್ತಿದ್ದೀರಾ? ಇಲ್ಲ ಬರ್ತಾರೆ ಅರುಳ್ ಜನ. ಆ ಎಲ್ಸಿನಿಗೆ ಬರ್ಪುಡು ಈ ಈ ಪಣಚ್ಚಿ ಬರ್ತಿ ಜನ ಹಾ. ಆ ಪಂಡಿ ಪಾಡಿ ನೊಕ್ಕು ಪಂಡಿ ಬೇಲೆ ಬಗ್ಗ. ಆ ಪಂಡಿನ ಬೇಲೆನು ಮಲ್ಪುನ ಆಯ್ತಾ ಒಂದು ತಪ್ಪತ್ತೆ ಬೇಲೆ ಯಾರು ಇಷ್ಟಿಯಾ? ಅಂದಬ್ಬೆ ಅಂದಂಬೆ. ಇತ್ತೆದಲಿಕ್ಕೆ ಮರ್ಯಾದೆ ಕೊರ್ದಿತ್ತಾರೆ ಹಾ. ದಾಯಿಗೆ ಹಾ. ಎನ್ನ ಅಣ್ಣೆ ಒಂಜಿ ಊರ್ದ ಅರಸು ಬಂದದ್ದು ಹಾ. ಪೂರ್ಣಿ ಮಗು ಮಾಡದು ನಿನ್ನ ತಲೆಲ್ಲ Thank you. ಒಂಜಿ ಬೊಣ್ಣ ಮಾಡಿದ ಅಣ್ಣ ಬರ್ಪ ಮಮಕಾರ ಪುಟಿಯನ ಅಣ್ಣ ಸೈತೆ ಬರದು. ಇದು ಇವರು ಮರುಕವ ಕೊಡುತ್ತ ತೊರೆಯರಿವರನು ಮರುಕ ಕೊಡುತ್ತ. ಬೇರೆ ನೀರ್ದಲ್ಲಕ್ಕೆ ಇತ್ತಿನ ಇನಿಕಾನಕ ಯಾನಿ ಕೇಳ್ಪೆ ಯಾನಿ ಕೇಳ್ಪೆ ಮಾಡಿದ ಕತ್ತಿನ ಬದಲು ದುಂಬರೊಂದುಲ್ಲ. ಸತ್ಯ. ಜೋಕ್ಲೆ, ಹಾ. ನಿಕ್ಲೆ ಜನ್ಮ ಕೊರ್ನಿ ಎನ್ನ ಜೀವನ ಸಾರ್ಥಕ ಕಾಣು ಮಗ. ನಾ ಬತ್ತು ಕತ್ತಿ ನಾ ಬತ್ತು ನಿಕ್ಲೆ ಜನ್ಮ ಕೊರ್ನಿ ತಪ್ಪು ಮಾಡದು ಎನ್ನ ತಾರೆ ಕಟ್ಸ್ಲಿ. ಕೋರಿ ಗಂಟೆ ಬಂತಂದ್ರೆ, ಕೋರಿ ಗಂಟೆ ಬಂತಂದ್ರೆ, ಕೋರಿ ಗಂಟೆ ಬಂತಂದ್ರೆ. ಆ ದುಂಬು ದೂರ. ದಾದ ಮಂತ ದಾಯಗಿಂಚ ಮಂತೊಂದುಲ್ಲ, ದಾಯಗಲನೆ ಮಂತೊಂದುಲ್ಲ. ಅಮ್ಮ, ಊರು ತಿರ್ಕೊಂಡು ಪೋನಾಗ ಒಂದು ಪೊಣ್ಣನ ಮಾನ ರಕ್ಷಣೆ ಯಾರು ಮಾಡ್ತಾರೆ? ಅಲ್ಲಿ ಅಲ್ಲಿಗೆ ಏನು ಭಾಷೆ ಕೊಟ್ಟೆ ಮದುವೆ ಆಗ್ತದೆ. ಅಂದ. ಆ ಪೊಣ್ಣಗೆ ಬರ್ಬೋದು, ನೀವು ಓಲೆ ಬಂದು ಕಡಪುದು ನಂಗಮ್ಮ. ದಾದ ಮಗ. ಅಮ್ಮ, ಯಾನ್ ಊರು ತಿನ್ಕೊಂಡು ಪೋಯ್ದ ಕೊಟ್ಟು ಅಲ್ಲಿ ನೀರ್ಗ ಬೋರ್ದಿತ್ತ, ನೀರು ರಕ್ಷಣೆ ಮಲ್ತಿನ ಯಾನು. ಅಲ್ಲಿ ಇದು ಭಾಷೆನೇ ತಂದೆ ಅದು ಮದುವೆ ಹಬ್ಬ ಬಂದಿದೆ. ಅಪ್ಪ, ಯಾನ್ ಕೊರ್ನೆ ಯಾನ್ ನೆತನ್ಯ ಭಾಷೆಗೆ ಎಂಕ್ ಅಧಿಕಾರ ಇದ್ದೆ ಮಕ್ಕೆ ಏನಾತು? ಜೋಕ್ಲೆ, ಹಾ. ಸಾದಿ ಅಂಚೇನೆ ಅವಳಿ. ಹಾ. ನಿಕ್ಲು ಒಂಜಿ ಪೊಣ್ಣನ ಮೋಕೆ ಮಲ್ತಿದ್ದಾನೆ, ಮದುವೆ ಹಬ್ಬ ಬಂದದ್ದು ಹಠ ಕುಟ್ಟೊಂದುಲ್ಲ. ನಿಕ್ಲ ಸಮಸ್ಯೆಗೆ ಪರಿಹಾರ ಯಾನು ಕೊರ್ಪ ಮಗ. ಅಂಡ 4 ದಿನದ ಕಾಲಾವಕಾಶ ಕೊರು. ಅಮ್ಮ, ನಾಲ್ದಿನ ಇದು ಅಲ್ಪ ವರ್ಷ ಬಟ್ಲಕ್ಕೆ ಇಲ್ಲಿ. ಅತ್ತ ಮಗ. ಅಲ್ಪ ವರ್ಷ. ಇರು. ಹಾ, ಬೈರು. ಜೋಗುಲ ಸಮಸ್ಯೆಗೆ ಪರಿಹಾರ ಕೊರಪೆ ಬಂದದ್ದು 4 ದಿನದ ಕಾಲಾವಕಾಶ ಕೇಳಿ ಇನಿಕಾನಗ ಮೂಜಿ ದಿನ ಕರೆದು ಪೋಡು ಆಡಲ ಚೋಕಲ ಸಮಸ್ಯೆಗೆ ಪರಿಹಾರನೇ ತಿಕ್ಕೊಂದಿಚ್ಚಿ. ಅಯ್ಯೋ ಅಚ್ಚ, ಅವೇತೋ ಸಮಯದಿಚ್ಚ ನಿನ್ನನೇ ನಮ್ಮದು ಬತ್ತಿನಲ್ಲಿ ಯಾನು, ಓವೇ ಕಷ್ಟ ಬತ್ತಿನಲ್ಲ ನಿನ್ನನೇ ಸುಗಿಪಿನಲ್ಲಿ ಯಾನು. ಇನಿಕಾನಗ ಜೋಕುಲ ಸಮಸ್ಯೆಗೆ ಪರಿಹಾರ ತಿಕ್ಕೊಂದಿಚ್ಚಿ. ಅಚ್ಚ, ಇಲ್ಲ ಕೈ ಬಿಡಿಯನೇ ನಾನು ಎನ್ನ ರಕ್ಷಣೆ ಮಲ್ಪಲ ಅಚ್ಚ, ರಕ್ಷಣೆ ಮಲ್ಪಲ. ಎಟ್ಟಗೆ ತೊಂದಿತ್ತಲೇ ಕತ್ತಲಾದ ಪೋಯ್ತು ಚೂರು చెప్పదు. ಮಲಗಿರಲು ಕಮಲಕ್ಕೆ ಕಾಡಿದು ಮರುಗದಿ ಕಮಲಕ್ಕೆ ಕೊರಗದಿರೋ ಮನದಲ್ಲಿ ಕೊರಗದಿರೋ ಮನದಲ್ಲಿ ಕಮಲಕ್ಕೆ ಕಮಲಕ್ಕೆ ಈರು ನಮ್ಮನ್ನು ವರ್ತಿಂಚಿನ ದೈವ ಸತ್ಯದ ಸ್ವಾಮಿ ಕೊರಗಜೆ ನುಡಿని ಕೇಳಪ್ಪೇ ಕೇಳೆ. ಈರ್ನ ರಡ್ಡು ಜೋಕುಲ ಸಮಸ್ಯೆಗೆ ಪರಿಹಾರ ತಿಕ್ಕಂದೆ ವ್ಯಜನೆ ತಂದುಲ್ಲರ, ಕಣ ನೀರು ಪಾಡೊಂದುಲ್ಲರ. ವೆಜನೆ ನೆಪ್ಪಡೆ, ಕಣ ನೀರು ಪಾಡಡೆ. ಎನ್ನ ಕ್ಷೇತ್ರ ಎನ್ನಂಚಿನ ಮೊಟ್ಟೆತರ್ಕ ಕ್ಷೇತ್ರಕ್ಕೂ ಪೋಲಿ. ಅಲ್ಪ ಎನ್ನ ಗುರಿಕಾರ್ಲು ಮಲ್ಲೆ ನುಡಿని ಎನ್ನ ನುಡಿ ನೆನ್ನಲೆ ಓದುವಲೆ. ಎಡ್ಡೇವಡೆ ಎಡ್ಡೇವಡೆ ಎಡ್ಡೇವಡೆ. ಜತ್ತಿದ್ದಿನ ನಾಲ್ನೇ ಜಾಮದ ಕೊಡ್ತು ಕಟ್ಟಿನಂಚಿನ ಕನ ಅಜ್ಜಿ ಬಂಡದ ಪಣ್ಯ ಬಾತ ಜೋಕುಲ ಸಮಸ್ಯೆಗೆ ಪರಿಹಾರ ಯಾನು ಕೊರ್ಪೆಪ್ಪೆ. ಆಂಡ ಎನ್ನ ಕ್ಷೇತ್ರಕ್ಕೆ ಬಲಿ ಜೋಕುಲಲ್ಲೇ ಬಲಿ ಪಡೆದು ಅಚ್ಚ ತಾಂಡ ಜೋಕುಲಲ್ಲೇ ತಂದು ಮಟ್ಟದ ತನಕ ಕ್ಷೇತ್ರ. ನೋಡು, ಕಷ್ಟಡು ಬರ್ತೀರ ಆಗ್ಲೇದಿ ಪರಿಹಾರ ಕೊರೊಂದು ಬಾರಿ ಪೊಳ್ಳುಡಿ ಮೊಟ್ಟೆ ಮೊಟ್ಟೆಗಳ ಜದ್ರ. ಮಲ್ನಾಡಲ್ಲಿ ಕುಟುಂಬ ಇಡೀ ಬರ್ಬೋದು ಅಂತೇಳಿ. ಉರಿಕಾರಿ ಕೈ ಮುಗಿಯೋಣ. ಅದಕ್ಕೊಂದು ಗುರಿಕರೆಗೆ ಕೈ ಮುಗಿಯೋದಿಲ್ಲ. ಅದಕ್ಕೊಂದು ದೇವರು ಎಡ್ಡೆ ಮಾಡ್ಕೊಳ್ಳಿ. ಪುರಿಕಾರ್ಲೆ ಸೊನ್ನೆ ಸಲ್ಲ. ಅಜ್ಜೆ ಕಾತವನಿಗಪ್ಪೆ. ಪುರಿಕಾರ್ಲೆ. ಈ ಬಂಡಿ ಗಡಬಿಲ್ಲಿ ಹಾ. ಮಾಂತ ವಿಷಯ ಎಲ್ಲ ತೀರಿತೀನಿ. ಅಂಚ ಅಜ್ಜಡ ಪ್ರಾರ್ಥನೆ ಜೋಕುಲ ಮಾಡ್ತೀನಿ. ಸಮಸ್ಯೆಗೆ ಒಂಜಿ ಪರಿಹಾರ ತಿಕ್ಕುಂಡ. ಪರಿಹಾರ ಅಜ್ಜೆ ಕೊರುವಿ. ಹಾ, ಅಜ್ಜೆ ಗುರು. ಸ್ವಾಮಿ ಪಟ್ಟಣಂಚಿನ ಕುಟುಂಬವು ದಾದಲ ಈ ದೋಷದ ಅಕ್ಲನ ಕಷ್ಟಲು ದೂರವಂತು ಬರಲು ನಡೆದಾಗ್ತದೆ. ಒಂಜಿ ಪೊಣ್ಣ ವಿಷಯತ್ತೆ. ಅಜ್ಜ ಅಂತಜ್ಜ. ಆ ಏಳು ಪೊಣ್ಣನ ಮಾನಕಾತಿನ ಪ್ರಾಣಕಾತಿನಾಯಕಿ ತಮ್ಮಲೆಲ್ಲ ಮಧ್ಯೆ ಬಲ್ತುಗುರು. ನುಡಿದ ನಡು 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 ನುಡಿ ನುಡಿಯಡೆ ಕ್ಷಣ ಮಾತ್ರ ಸಾವರದಲ್ಲಿ ಪಡೆದು ಸಾವರ ವೀರ ಪಡೆದು ಧೈರ್ಯವ ಮನದಿಂದ ನರಿ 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 ಮನದೊಳಗೆ ಮರುಗಿ ಆ ಆ ಆ. ಇದೇ ಬೇರೆ ನರೇಂದ್ರ ಮಿತ್ರ ಪರೀಕ್ಷೆ ಮಾಡ್ತಿದ್ದಾರೆ. ಭಗವತನೇ ತನக்கு ಪೂರ್ಣ ಅನುಭವ ಕಾವತ್ತುಂಟು. ವಾ ಜನ್ಮಡಿ ಪಾಪ ಬಂದ್ರೆ ಗೊತ್ತುಜ್ಜಿ. ಈ ಜನ್ಮಡಿ ಅರ್ಧುಲ್ಲೇನಾ ಯಾರು ಏರೆಗ್ಲ ತಪ್ಪಿಂಡಿನ ಎತ್ತಿ ಪ್ರಜಕುಲ ಜೋಕುಲೆ ಕತ್ತುವಿನ ಯಾರು ಅಡ ದೈವದ ತೀರ್ಪು ಬಂಡ ಮಾನವರಿತ್ರೆ ಅಮ್ಮನ ತಮ್ಮನ ಜಾಗರ ಉದ್ದುದು ಪ್ರಾಣವರಿತ್ರೆಗೆ ಮದುವೆ ಅಂತ ಕೊರಡು. ಈ ಪಾತ್ರ ಕೇಳಿರ್ದು ಯಾರು ಸಾಯ್ಪುಡ. ಧರ್ಮೇಂದ್ರ ಬಲ್ಲಾರ್ದ ಅರಮನೆಯಿಂದ ಕೈತಲ್ ನಮ್ಮ ಪೋನಗ ಮಾತೆಲ್ಲ ಪಂಡೋದಿತ್ತೇರು ಮಗ. ಜಯ. ರಾಮ ಲಕ್ಷ್ಮಣ ಉದಿಪ್ಪನ ಆಡು ಪಂಡದು. ಸತ್ಯ. ಅಂಡ ಈ ಯಾರು ರಾಮ ಈ ಲಕ್ಷ್ಮಣ ಮಿಕ್ಯ. ನಿಜ ಅಂಚ ಪನ್ನಡನ್ನ ಪನ್ನಡ. ರಾಮದೇವರು ಸೀತಪ್ಪಿಲ್ಲ ಇದ್ದದ್ದು ಕಾಡಿಗೆ ಪೋನಗ ಲಕ್ಷ್ಮಣ ದೇವರು ಪಟ್ಟರಿಗೆ ನೀವೆಲ್ಲ ಬರ್ಪೆ ಕಾಡಿಗೆ போயிரு. ರಾಮ ರಾವಣರಿಗೆ ಲಡೈ ಆಡಿ ಆತು ಪೊರ್ತುಗು ಇಂದ್ರಜಿತ್ತು ಬರ್ಪರೆ ಲಡೈಗೆ ಬತ್ತಿ ಆಯ್ಕಿರಿ ಏನಂದ್ರ ಆತಿಜಿ ಮೂಂಜಿ ವೃದ್ಧ ಬೋಡು. ಎಂಚ? ಲಕ್ಷ್ಮಣ ಪಂಡೆ ಯಾರು ಕೆರ್ಪೆ ಪಂಡದು ಲಡೈಗೆ ಪೋಯೆ ನಾನು ಇಂದ್ರಜಿತ್ತರು ಕೆದ್ದು ಪಿರ ಬತ್ತೆ. ರಾಮದೇವರು ಕೇಂಡರಿಗೆ ఆయన ಕಿರುಪುರ ಮೂಜಿ ವೃತ್ತ ಎಂಚ ಪಾಲಿಸಾಯ ಪಡ್ಡದು ಆತನಗ ಲಕ್ಷ್ಮಣ ಪಂಡಿಗೆ ಅಣ್ಣ ರಕ್ಕ ಸೇರ್ದ ಮೃಗಕ್ಲೇರ್ದ ನಿಕು ತೊಂದರೆ ಆರ ಬಲ್ಲಿ ಪಂಡದು ನಿದ್ರೆ ಕಚೇರ್ದು ಕುಲ್ಯ ದಿನನಿತ್ಯಲ ಫಲ ವಸ್ತುಲೇನು ಕೊರತು ಕೊರಿಯೆ ಉಪವಾಸ ವೃತ್ತಕ್ಕೆ ಅನುಭವ ಅನುಭವ ಅನ್ನೋದು ಪಂಡಿ ಅದು ಮಾತ್ರ ಬುಡಿದಿರಿ ತುಂಬೇ ಬುಡಿದು ಮತ್ತೆ ಅರಮನೆಗೆ ಪಂಡದು ಪಂಡಿ ಆತು ಕೊರ್ತಗೂ ರಾಮದೇವರು ಲಕ್ಷ್ಮಣನಿಗೆ ಅರಾದು ಬರ್ತದೆ ಇಂದ ಭಾಗ್ಯಶಾಲಿ ಬೇತೆ ಎಲ್ಲಾಗ್ತದೆ ಆದ ಮುಲ್ಪ ಈ ಪೊರ್ತುಡು ಒಂದು ಪೊಣ್ಣ ಮಾಡದು ಒಂದು ಪೊಣ್ಣ ಮಾಡದು ಕತ್ತಿ ರಾಮದೇವರೇ ರಾಮದೇವರೇ ಲಕ್ಷ್ಮಣ ದೇವರ ಆರು ಸಾಧ್ಯನೇ ಇಚ್ಚಿ ಅಣ್ಣ ಸಾಧ್ಯನೇ ಇಚ್ಚಿ ಅಣ್ಣ ಪಾತ್ರ ನಡಪೋರಮ್ಮ ದಾದಣ್ಣ ಕೈ ನೀಟನ್ನು ತೊಜ್ಪೈನ ಬೇಲೆ ಯಾನು ಬಂದು ತೊಜ್ಪ ಅಂತೀನಿ ఇది ಕಾಲಕ್ಕೆ ಒಂಜಿ ಪಾತ್ರ ಹೆಚ್ಚಿನ ಸಾವಿರ ಪಾತ್ರ ಪನ್ನು ಯಾನು ಬಂದು ಕೈ ತಟ್ಟದ ಭಾಷೆ ಬರ್ಬೇಕು. ಕೈ ತಟ್ಟದೆ ಭಾಷೆ. ದಾದಣ್ಣ ಎನ್ನ ಮಿತ್ತಲಂತ ನಿಕ್ಕು ನಂಬಿಕೆ ಇಚ್ಚಂದ ಪೋಂಡತ್ತ. ಎಲ್ಲ ಮಿತ್ತೇಕ್ ನಂಬಿಕೆ ಇಚ್ಚಿ ಮಗ. ಅಣ್ಣ ಈ ಹೆಚ್ಚಿನ ಪನ್ಪನ ಐದು ನಡಪದು ಕೊರ್ಪೆಯ ನಡಪದು ಕೊರ್ಪೆ. ಅದು ಕೊರ್ಪತ್ತ ಭಾಷೆ ಕೊರ್ತ ವಚನ ಭ್ರಷ್ಟ ಆವಡ. ನೆನಪುಗಳ ಇಚ್ಚಿ. ಭಾಷೆ ಕೊರ್ತ ಈ ಈ ಪೂರ್ಣಿಮನ ಮದುವೆ ಅವಳಿಯ. ಈ ಭಾಷೆನ ಕೇಳಿದಾಗ ಹೆಚ್ಚಿನ ಆಲೋಚನೆ ನಡೀತೆ ಅಲ್ಲೇ ದಾದ ಪನ್ಪೆ ಮೇಲೆ ದಾದ ಪನ್ಪೆಂದು ಪೂರ್ಣಿಮನ ಯಾನು ಮದುವೆ ಅವನ ಈ ಎನ್ನ ಅನ್ನತ್ಯ ಈ ಎನ್ನ ಪಾಲದ ದೇವರಿಯ ದೇವರಿ. ನಂಬುಜರ ಮಗ ಉಪ್ಪುದ ಬೊಂಬೆ ಸಮುದ್ರ ಅಳತೆ ಮಪ್ಪೆರ ಪೋಡ ದಾನ ಪುಡು. ಕಲಡುದು ನೀರಾದು ಪೋಪುನತ್ತ. ನಲ್ಲೆಲ ಕರ ಕೊತ್ತುಲ್ಲೆ ಕರ ಕೊತ್ತುಲ್ಲೆ ಆ ಪತ್ತ ಬಂದೆ. ನಡಪದು ಕೊರ್ಪೆ. ಪೂರ್ಣಿಮಾ. ಕಾದಿದ ಪಾದ ಗಟ್ಟ ಪೊರುಂದಿಲ್ಲ. ಬಾಳೆ ಪೂರ್ಣಿಮಾ. ಈ ಪುರ್ತುಡಿ ಪೂರ್ಣಿಮೆ ತೆರಿಂದ ತಪ್ಪು ಬೇಲೆ ಮಲ್ತಿನಾಲಿಯ ಯಾರು ಮಲ್ತಿನ ತಪ್ಪು ಬೇಲೆಗೆ ಕ್ಷಮೆನು ಕುರುಡು ಇರಕ್ಕೆ ಕ್ಷಮೆನು ಕುರುಡು. ಛೀ ಆಂಡ ಒಂಜಿ ಪಾತ್ರ ಪೂರ್ಣಿಮಾ ನರೇಂದ್ರನ ಭಾಷೆ ಕೊರ್ದು ಮೋಸ ಬರ್ತದೆ ಏ ಪರಪ್ಪನ. ಹಚ್ಚಿನ ಪಾತ್ರ ಪನ್ನಡೆ ಇರುತ್ತೆ ಹಚ್ಚಿನ ಪಾತ್ರ ಪನ್ನಡ ಬಲ್ಲಿ. ಪಾತ್ರ ನಡಪಾಣ. ಪಾತ್ರ ಯಾರು? ಇದು ಮಿಕ್ಕಿ ಧರ್ಮೇಂದ್ರನ ಮದುವೆ ಅವಳಿಯ. ಹೆಚ್ಚಿನ ಪಾತ್ರ ಬಂದು ಹೊಡಿಯರಿ இந்த ಮಿಕ್ಕಿರಿಯಾನ ಮದುವೆயோட ಪಾತ್ರ ಪಂಡರ இந்த ಪಾತ್ರಕ್ಕೆ ನಡಪಾದು ಕೊಟ್ಟಿರೋ ಪೊಣ್ಣ ಎನ್ನ ಕರ್ತವ್ಯ ನಡಪಾದು ಕೊಟ್ಟು. ಆಡಿದ ಪೊರ್ತು ನಿನ್ನ ಮೈ ಮುಟ್ಟಾಗ ಆಲೋಚನೆ ಮಾಡ್ತದಿದ್ದ ಮಗ. ಅದು ಈ ಪೊರ್ತಿಗೆ ಯಾರು ಇನ್ನೂ ಹೆಚ್ಚು ಗೊತ್ತದ? ಎಚ್ಚರ. ಎಕ್ಕು ಪುಟ್ಟಂತೆ ಪೈನ. ಪಂದ್ಯ ಪಾತ್ರ ಪೂರ್ಣಿಮಾ ನಡಪಾದ ಕೊರ್ಪೆ ಯಾರು ನಡಪಾದ ಕೊರ್ಪೆ. ಬಾಲೆ ಧರ್ಮೇಂದ್ರ ನಮ್ಮನ್ನು ಪೆದ್ದಿ ಅಪ್ಪೆಲ ಆರು ಗಡ್ಡ ಕೊರ್ತು ಕೊರಗ ಜನ ಗುಡಿ ಗಡ್ಡ ಕೊರ್ತು ಇರ್ಕಾಡು ಆಶೀರ್ವಾದ ಪತಿ ಆತ ಮಾತ್ರ ಎತ್ತು ಮಗ ತೂಲ ನಮ್ಮ ಜನಕ್ಕೂ ಪುರ ನನದಾನ ಅప్పుడు ದನದಾನ ಅప్పుడు ಕಲ ತಂದುಲ್ಲೇರು ಮಗ ಅಟ್ಲಿಗೆ ಉತ್ತರ ಕೊರಡು ನಮ್ಮ ಜೀವನ ಪರ್ಪ ರಂಗಸ್ಥಳ ಸೃಷ್ಟಿ ಮಾತ್ರ ಏರು ಬಂಡ ಈ ನಾಡಿನ ಜನಕ್ಕಲು ಅಗ್ಲಿ ಕೊರ್ರ ಭಿಕ್ಷೆ ನಮ್ಮ ಜೀವನ ರಕ್ಷೆ ಮಗ ರಕ್ಷೆ ಅಕ್ಲಿನ ಆಶೀರ್ವಾದ ಪತರು ಮಗ ಅಕ್ಲಿಂಚಿನ ನಮ್ಮ ದಾಲಿಂಚಿ ಬಾಲೆ. Oh. ಮರಿಗೆದ ಮನಸ್ಸು ದೊರೆಯದ ಧರ್ಮೇಂದ್ರ ಪೂರ್ಣಿಮನ ಪಾತ್ರದ ಬಣ್ಣಗ ಅಲೆ ಮಾಡೋದು ಕರಿ ಮಾಡಿ ಬರ್ತದೆಯ ಅವು ಕಟ್ಟುನ ಯೋಗ ಎಕ್ಕಿಚ್ಚಿ ಕಟ್ಟುನ ಯೋಗ ಪ್ರದಿಕ್ಕಿ. ನಾನು ಗುಂಜಿ ಗಳಿಕೆಲೆ ರುಂತುಜಿ ದೇಶಾಸನ. ನಿನ್ನ ಬಿತ್ತಿತ್ತಿನ ಕೋಪ ನನ್ನಲ್ಲ ನಿಕ್ಕ ಬೋಧಿಗೆ. ಕೋಪುರ ಮರ ಹೆಚ್ಚು ಕೋಪುರ ಮಗ ಮರಣ ಬಾಲೆ ನೀ ಕೊಂಚ ಧರ್ಮೇನ್ ಕೊರ್ಪೆ ಬಾಲೆ. ಅಮ್ಮೆಲ ಮಗಿಲ ಬಾಲೆಲ ದೇವಸ್ಥಾನಕ್ಕೆ ಪೋಯಿ ಆತನಗ ದೇವರಿಗೆ ಕೈ ಮುಗಿಯರಿಗೆ ಅಮ್ಮೇರಿ ಬಾಲೆ ಪಂಡಿಗೆ ಅಮ್ಮೇರಿಗೆ ದೇವರು ತೋಚಿರ ಅಮ್ಮೇರೆ ಆತು ಪೊರ್ತುಗು ಅಮ್ಮೇರು ದಾನ ಬರ್ತಾರೆ ಗೊತ್ತು ಮಗ ಆ ಬಾಲನ ಪುಗೆಂಡ ಕುಳ್ಳದು ಸೂಲ ಮಗ ದೇವರು ಪಂಡರಿಗೆ ಅಪ್ಪಗ ಬಾಲಿಗೆ ದಾರ ಅರ್ಧ ಜಾತಿಜಿ ಕೆಲವು ದಿನ ಕರೆದಿಕ್ಕ ಬಾಲಿಗೆ ಆಲೋಚನೆ ಅಡಿಗೆ ಯಾರು ದೇವರು ತುಯ್ನತ್ತು ಯಾರು ದೇವರ ಮೇಂಡೆ ಕುಲ್ಲದೆ ಬಂದಿದ್ದು ನಿನ್ನಡ ಕೋಪ ಬರ್ಬಿಡು ಎಲ್ಲಡ ಕೋಪ ಬಂತು ಲೆಕ್ಕ ಮಗ ಕೋಪ ಬಂತು ಲೆಕ್ಕ. ಈ ತೋಟ ಈ ನರೇಂದ್ರ ಎಡ್ಡ ಆಡಳಿತನು ಕೊಡ್ತೆ ಮಗ ಎಡ್ಡ ಆಡಳಿತ ಆಡಳಿತನು ಕೊಡ್ತೆ ಯಾರು ಅವು ಆಡಳಿತ ಈ ಕೊರಡು ಮಗ ಒಂಜಿ ಪುಣ್ಣಗ್ ரெண்டு ಜನ ಪ್ರೀತಿ ಮಲ್ತನಗಳು ಅಗ್ವೇ ಅರಮನೆ ನಿತ್ತಂದ ಎಲ್ಲ ಪುಣ್ಣಗ್ ಜೀವನ ಮಲ್ಪೆರ ಬಂಗೊಂಡು ಮಗ ಜೀವನ ಮಲ್ಪೆರ ಬಂಗೊಂಡು ಬಾಲೆ ಯಾರು ಹೋದು ಹೋದು ಕಾಶಿನ ಸೇರುವೆ ಮಗ ಕಾಶಿ ವಿಶ್ವನಾಥನ ಅಲ್ಪ ಧ್ಯಾನ ಮಲ್ತು ಕುಲೋನುವೆ ನಿನ್ನ ಇಲ್ಲ ಕಕ್ಕೆ ಕರಡು ನಾಟ ನಿನ್ನ ಅಣ್ಣನ ಅಂತ್ಯ ಆಗಿದೆ ನಿನ್ನ. ಮಾರವನ ಕಾಶಿಗೆ ಹರಿಶ್ಚಂದ್ರ ರಕ್ಷಣೆ ಮಂತ್ರ ಕಾಶಿನಿ ಎಲ್ಲನೇ ಭಸ್ಮ ಮಲ್ತದ ಮಗ ಆ ಪರಮ ಪಾವನ ಗಂಗೆ ಮಾತೆಲ್ಲ ಕುರಳು ದೆಪ್ಪರಾಳಿ ಆ ಗಂಗೆ ಮಾಡುದು ಲೀಲ ಮಲ್ಪ ಬಾಲ. ಅಮ್ಮ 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 ಇದು ಮಗನದ್ದು ಏನಪ್ಪ ಮಗನದ್ದು ಏನಪ್ಪ ಮಗಿದ ನರೇಂದ್ರ ಎಲ್ಲ ಕೈತಲ್ ಬರ್ಬಿಟ್ಟಿದ್ದು ಏಪಲ ಪಣ್ಣು ತಿತ್ತರಿಗೆ ಇರಿ ಈರಿನ ಮಾತ್ರ ದಿನ ಹೆಜ್ಜಮ್ಮ ಮರತ್ರ ದಿನ ಹೆಜ್ಜೆ ಕಾಂಡ ಲಕ್ಕನಗ ಮಾತ್ರ ದೇವೋ ಭವ ಮಧ್ಯಾಹ್ನ ವರಸ ಮಲ್ಪನಗ ಮಾತ್ರ ದೇವೋ ಭವ ರಾತ್ರಿ ಜಪ್ಪನಗ ಮಾತ್ರ ದೇವೋ ಭವ ಎಲ್ಲ ಉಡಲು ಇದು ಪೂಜೆ ಮಾಡ್ತಪ್ಪ. ಈ ಬಂಗಾರ ಬಾಲೆ ಮಗ ಈ ಎಲ್ಲ ಬಂಗಾರ ಬಾಲೆ ಮಗ ಬಂಗಾರ ಬಾಲೆ ಎಲ್ಲಿಕ್ಕಾಗಬೇಕ ಈ ಎಗ್ಲಿನ ಮಾತಿನೆಲ್ಲ ಕುಡಿದು ಹೋಗಿ ಬೇಡದ ನಿರ್ಧಾರ ಬಂದೇನ ಮಗ? ನಿರ್ಧಾರ ಬದಲ ಮಲ್ಪನ ಆ ಪೂಜಪ್ಪ ಅಂದ ಮಗ ಬಾಲೆ ಅಪ್ಪೆಮ್ಮೆ ಚೋಕ್ಲೇಟ್ ಪುಳಪವರ ಪೊರ್ತುಡು ದಾದಾಸದಿ ಒಂದು ಗೊತ್ತು ನಮಗ ಕಡೆ ಕಾಲಕ್ಕೂ ಎಂಕ್ಲೆನ ತೂಡು ಬಂದಿನ ಆಸೆ ದಿವೊರ್ರಿ ಅತ್ಯಂತ ಮಗ ಸೈತಿ ಕಾಲಡು ಎಂಕ್ಲ ಪುನಃ ಜೋಕ್ಲ ಪುಗ್ಗಿಯಲು ಪೋಡುಂದು ಬಯಕುವೇರು ಮಗ ಬಂಗಾರದ ಕುರಲ್ಲೆಕ್ಕ ಮೆಗ್ಗೆಡ್ತು ಉಂಟದು ಹೋಗ್ಯಪ್ಪ ಬಲ ಎನ್ನ ಕಾಟವು ಈ ಕೈಯಾರ ಸೂಕರಡು ಸೇತಿಯ ಮಗ ಎಂಗಾ ಬಾಕಿಂಚ ಮಗ ಎಂಗಾ ಬಾಕಿಂಚ ಬಲ ಕನಕ ಬಿದಡಿಯ ಮಗ ಗಟ್ಟಿಯ ಮಗ ಅಂತಪ್ಪ ಅಂತಪ್ಪ ಬಲ ಎನ್ನ ಒಂಜಿ ಒಂಜಿ ಆಸೆ ನೆರವೇರ್ಸಾದ ಮಗ ದಾದವರಪ್ಪ ದಾದವರ ಪಲ್ಲಪ್ಪ ಅಲ್ಲ ನಮ್ಮ ಮಾತೆಲ್ಲ ಒಟ್ಟಿಗೆ ಸೇರ್ದತ್ತ ಒಂಜಿ ಪುಣ್ಯ ಪುಣ್ಯ ಸ್ಥಳ. ನಿತ್ಯಪ್ಪನ ಮನಸ್ಸು ಒಂಜಿ ಪುಂಡಿ ನುಕ್ಕುಂಡದೆ ಪೋಯಿದು ಪಲ್ಪರಮ್ಮ. ಬಕದಾದ ಮಗನ ಮಗ ಯಾರು ಬಕದಾದ ಮಗನು. ಅಮ್ಮ, ರಾಮದೇವರು ಕಾಡಿಗೆ ಪೋನಗ ದಶರಥ ಚಕ್ರವರ್ತಿ ಪಿರವರ್ದು ರಾಮ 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 ಬಂಡದ ನುಪ್ಪು ಪೋಯರಿಗೆ ರಾಮದೇವರು ತಿರ್ಕಿದ ತೂತಿಜೇರಿ ದಶರಥ ಚಕ್ರವರ್ತಿ ತಟ್ಟೆ ತಂಡದ ಪೂರ್ಯರಿ ರಾಮದೇವರು ತಿರ್ಕಿದ ತೂತುನಾಡ ಈ ಪೊತ್ತು ರಾಮಾಯಣದ ಗ್ರಂಥನೇ ಬದಲಾದ ಪೋ ಅಮ್ಮ ಬದಲಾದ ಪೋ. ಬಂಡಿ ಪಾತ್ರ ತಪ್ಪು ತಮ್ಮ ನಿರ್ಧಾರ ಮತ್ತು ನಾಡಿ ಆಲೋಚಮ್ಮ ಇರ రెండు ಕೈಟೆನ వెత్తికి తింది ಆ ಶಿವನ ಮತ್ತು ಐದು ಮರ ಸೋಕು. ಮಾತೆಯ ಸುರಿವ ಕಮ್ಮಯ್ಯ ಸೆರಗಿರಸಿ ಮಾತೆ ಸುರಿವ ಕಮ್ಮಯ್ಯ ಸೆರಗಿರಸಿ ಪದರ ಸರಳಿಗೆ ವಂದಿಸುತ್ತ ಬಳಿಕ ಅನುಜನ ಬಿಗಿ ತಪ್ಪಿ ಪೂರ್ಣಿಮಳ ಅನುಜನ ಚರಗಿಸೋ. ಪೂರ್ಣಿಮಾ, ಇನ್ನ ಮೆಕ್ಕಿನ ಅರಮನೆಂತ ಲಕ್ಷ್ಮಿ ಅಲ್ಲ, ಮೆಕ್ಕಿನ ಬುಡದ ರಾಣಿ ಅಲ್ಲ, ದೀರ್ಘ ಸುಮಂಗಲಿ ಅಲ್ಲ, ದೀರ್ಘ ಸುಮಂಗಲಿ ಅಲ್ಲ, ದೀರ್ಘ ಸುಮಂಗಲಿ ಅಲ್ಲ. ಸತ್ಯದ ಸ್ವಾಮಿ ಕೊರಗಜ್ಜನಿಗೆ ಮಣಿ ಇರಿಗಿರಿಗಿ ತಲೆಬಲಾಗಿ ನೆರೆದಿರುವ ಸಭಿಕರಿಗೆ ವಿನಯಗೊಳ್ಗೆರ ವಿನಯಗೊಳ್ಗೆರ ಬಳಿಕ ನಡೆದರು ತೀರ್ಥಯಾತ್ರೆಗೆ. ರಾಮ ರಾಮ ಶ್ರೀರಾಮ ರಘುರಾಮ ಸೀತಾರಾಮ ಶ್ರೀರಾಮ ರಘುರಾಮ ಸೀತಾರಾಮ ರಾಮ ಕಣನೀಯ ಪ್ರತಿ ಇವರೇನ ಬ್ರಹ್ಮದೇವರು ಬರುತ್ತೀರಿ ಇಂಚನೇ ಜೀವನ ಬಂಡಿ ఆయన ತಲೆಟಿಗೆ ದೇವರು ಬರುತ್ತೀರಿ ಈತನೇಡ ಆಳ್ವಿಕೆ ಕೊರ್ನುಡು ಆಳ್ವಿಕೆನ ಕೊಡ್ತಿ ನರೇಂದ್ರನ ಆಳ್ವಿಕೆ ಅಂಚಾದಕ್ಕೆ ಮಾತೆಲ್ಲ ಮೆಚ್ಚಿನಂಚಿನ ಆಳ್ವಿಕೆನ ಕೊಡ್ತಿ ಅಚ್ಚಾದ ನಾನ ಪೋಯೇಂದು ದುಃಖ ಮಾಡ್ಕೊಡ್ತಿ ನಾನ ದುಂಬುಗು ಈ ಊರನ್ನು ಕೊರ್ಲುಡು ಆಳಂದು ಬರ್ಪಣಂಚಿನ ಕೆಲಸ ಮದಕ್ಕು ಅಂಚಾದ ಕೊರ್ಲುಡು ಈ ಊರನ್ನು ಆಳಂಚನೆ ಈ ಆಶೀರ್ವಾದ ಮಾಡ್ಕೊಡಾರೆ ಜನ ಕರುಣೆ ಉಂಟು. ಅಂಡೆ ನಮ್ಮನು ಗುಂತು ಪೋಯಂಡಲ ಕುಡರ ಬಂದೇ ಪಡ್ಪುನ ಆಸಿಡಿಪ್ಪುಗ ನಮ್ಮ ಅಂದು ಮಗ ಅಂದೆ ತುಲಿಗೆ ಕಾರ್ಮಿಕ ದಿಂಜಿನಿ ತುಳುನಾಡಿದು ಕೊರಗಜ್ಜನ ಕುದರ್ ಕುದರಾದು ಉರಿದಿನಿ ಆಟಿತ್ತು ದೈವ ದೇವಿನ ನಡ ಪಂಡಿನರೆ ಪಾತ್ರಕ್ಕೆ ಅಜ್ಜೆ ಕೊನ್ನೆ ಪಾತ್ರನು ಏನೆಲ್ಲ ಮೀರ್ದು ಪೋರ ಸಾಧ್ಯಜ್ಜಿ. ಸತ್ಯ. ಸತ್ಯದ ಸ್ವಾಮಿ ಕೊರಗಜ್ಜೆ ಪಂಪಿನ ಈ ಬೊರ್ಲ ತಿರ್ಲದ ಕಥೆನೆ ಏರು ಗೊಬ್ಬಿಯರ ಏರು ಗೊಬ್ಬರ ಅವಕಾಶ ಮಾತು ಕೊರಿಯರ ನಮ್ಮ ನಮ್ಮೊಂದು ದಿನ ಶ್ರೀ ವೆಂಕಟನಾಥೇಶ್ವರ ದೇವರು ಶ್ರೀ ಮಹಾಗಣಪತಿ ದೇವರ ಅಪ್ಪ ರಕ್ತೇಶ್ವರಿ ಪತ್ತಿನಕಲ ಕಷ್ಟನು ದೂರ ಮಂತದ್ದು ಸುಖದ ಸಾಧಿನ ನೆಮ್ಮದಿಯನ್ನು ಹೊರಡು ಬಂದದ್ದು ಭಾಗತೇರ್ಥ ಸಭ್ಯ ಸಭಿಕರ ಮಂಗಲದ ಬಗೆಯಿಂದ ಮಂಗಳಂ ಶುಭ ಮಂಗಳ. ಹರಿವರಾಸನಂ ವಿಶ್ವಭೋಗನೋ ಹರಿದೀತಜೋ ಆರಾಧ್ಯಪಾಲಕೋ ಹರಿವಂದನೋ ನಿತ್ಯನಂದನೋ ಹರಿಗರಾತ್ಮಜಂ ದೇವಮಂಗಯ. ಶರಣಮಯ್ಯಪ್ಪ ಸ್ವಾಮಿ ಶರಣಮಯ್ಯಪ್ಪ, ಶರಣಮಯ್ಯಪ್ಪ ಸ್ವಾಮಿ ಶರಣಮಯ್ಯಪ್ಪ. ಶರಣ ತೀರ್ಥರೋ ಶರಣಮಯ್ಯಪ್ಪ ಸ್ವಾಮಿ ಶರಣಮಯ್ಯಪ್ಪ, ಶರಣಮಯ್ಯಪ್ಪ ಸ್ವಾಮಿ ಶರಣಮಯ್ಯಪ್ಪ, ಶರಣಮಯ್ಯಪ್ಪ ಸ್ವಾಮಿ ಶರಣಮಯ್ಯಪ್ಪ ಸ್ವಾಮಿ ಶರಣು ಅಯ್ಯಪ್ಪ. ಶರಣಮಯ್ಯಪ್ಪ ಸ್ವಾಮಿ ಶರಣಮಯ್ಯಪ್ಪ, ಶರಣಮಯ್ಯಪ್ಪ ಸ್ವಾಮಿ ಶರಣಮಯ್ಯಪ್ಪ, ಶರಣು ಅಯ್ಯಪ್ಪ. ಮಂಗಳಂ.